ತುಳು ಬರ್ಪಿನಕಲಿಗೆ ಮಾತ್ರ ಒಂದು ಅರ್ಥವು ಏನೋ ಫೇವ್ರೇಟ್ ಭಾಷೆ ತುಳು ದಾಯಕ್ ಪನ್ನಡ ಥ್ಯಾಂಕ್ ಯು ಅದೇ ನಮ್ಮ ಮಾತನಲ್ಲ ಫೇವ್ರೇಟ್ ಭಾಷೆ ತುಳು ಅಂಡ ನಿಕನ ರೀಸನ್ ಎನ್ನ ರೀಸನ್ ಒಂದೇ ಡಿಫ್ರೆನ್ಸ್ ಉಂಡು ಇತ್ತ ಕ್ಲಾಪ್ ಆಡ್ನೇಕೊಲ್ ರೆಡಿ ಆಪೇರ ಚಪ್ಪಲ್ ಪತ್ತಂಗ ಮುಜಿಗಾಸ್ತೆ ಫಸ್ಟ್ ಮಿತ್ತದೀನಿ ಚಪ್ಪಲ್ ತೆಪ್ಪುಚ್ಚರ್ ಎನ್ನ ರೀಸನ್ ಒಂದೇ ಡಿಫ್ರೆಂಟ್ ಉಂಟು ತುಳು ಮಸ್ತ್ ಎನ್ನ ಫೇವ್ರೇಟ್ ಲ್ಯಾಂಗ್ವೇಜ್ ದಾಪನಗ ಬೇಜಾರಂಚಿನ ಬನ್ನಗ ಅಲ್ಪ ನಾಯಿಂತದು ಕ್ಲಾಪ್ ಕೊಟ್ಟಿದ್ದಾರೆ ಮೂಲ ಮನುಷ್ಯಂತದಕ್ಕೆ ಏನು ತೊಂದಿದ್ದೀರಿ ಅಲ್ಲ ಅದೇ ಬೇಜಾರು ಹೆಂಗೆ ಇತ್ತು ಮುಕ್ಕುಲ್ ಮಾತು ಬರೀ ಸೀರೆ ಸುಡುಲಿರು ಅಕ್ಲೇ ನೀತ ತೆಲಿಪಾರ ಫಸ್ಟ್ ಒಂದು ಜಿಲ್ಲೆಯಿಂದ ಆದ ಒಂದು ಪರ್ ಸುರುಟ್ ಕಾಸು ಕೊರ್ಲೇನು ಪನ್ನೋಡು ಆತಿ ಆಂಡ್ ಸೊ ಓವರ್ ಟು ಆರ್ಜೆ ಅರ್ಪಿತ್ ಥ್ಯಾಂಕ್ ಯು ಒಂಜಿ ಜೋರಾನ ಚಪ್ಪಾಳೆ ಶರ್ಮಿಳಾ ಮೆರೆಗ್ಲ ಎಲ್ಲಿ ನನ್ನ ಕಾಲೇಜ್ದ ಸೀನಿಯರ್ ದೇವರ ಎಂಗಲ್ಲಿಗೆ ಪುಟ್ಟನಗನೆ ಕಾಂಪ್ಲೇನ್ ಮಾಡ್ದು ಕೊಡ್ತೀವಿ ಅತ್ತ ಅರ್ಧ ಗಂಟೆ ನನ್ನ ಬರ್ರಿ ಕಾಂಪ್ಲೇನ್ ಪಡ್ತೋಡೆ ಒಂಚೂರು ಉದ್ದ ಅಥವಾ ಯಾನ್ ಎಲ್ಲಿಯಪ್ಪ ಏನ ಪಪ್ಪ ಬಂಡೆ ಕಾಂಪ್ಲೇನ್ ಪರ್ಲ ಯಾನ್ ಬೂಸ್ಟ್ ಬರ್ನಿ ಅಂಚ ಹೈಟೇ ಬೈದಿಜಿ ಖಾಲಿ ಒಂಚೂರು ತೋರ ಮಾತ್ರ ಆದಿನಿ ಆಲ್ ರೈಟ್ ಓವರ್ ಟು ಈ ನೆಟ್ಟನೆ ಉಂತಲೆ ಅಕಲ್ ತೆಲ್ತಿಚಿಂದ ಇರ್ಬೋಡ್ ಅಪ್ನಿಂಗ್ ಏನನ್ನು ಬತ್ತಿದ್ದು ಕಾಮಿಡಿ ಮನ್ಪರಲ್ಲರ ಸೊ ಓವರ್ ಟು ಆರ್ಜೆ ಅರ್ಪಿತ್ ತಿಳಿಯಲ್ಲ ಚಾನ್ಸ್ ಇಲ್ಲ ಅಫ್ಸೋಸ್ ನಿಗಲಿಗೆ ದಾಲ ಅನ್ ಪರ್ಲಾಪ್ ಜಂಗ್ ಬಿಕಾಸ್ ಇವ್ರು ನನಗೆ ಹೇಳಿದ್ರೆ 100% ತುಳುಟ್ ಬೋರ್ಡ್ ಒಂದು ಯಾನೊಂದು 80% ತುಳುಟ್ ಮ್ಯಾನೇಜ್ ಮಾಡ್ತದೆ ಬಗ್ಗೆ 20% ನಮ್ಮ ಬ್ರಿಟಿಷರ್ ಕೊಡ್ತೀನಿ ಹ್ಯಾಂಡಲ್ ಮಾಡ್ಗ ಒಂದು ನೆಟ್ಟೆ ಅಂಚಿಂಚಿ ಪೋಪಿನ ಕುಲು ಉಪ್ಪೇರೇನ ಆಂಡ ಅದು ಹೆಂಗೆ ಅಂಪನ್ ಗಟ್ಟಿ ಹಿಡಿಸು ಒಂದು ಸ್ಟ್ಯಾಂಡಪ್ ಮಾಡ್ತಿಲ್ಲಾಗ ಒಂದು ಕಾಂಡೆ ಮಾರ್ಕೆಟ್ ಹಿಡಿತಾರೆ ಅಪ್ಪ ನೆಟ್ಟ ಟೊಮೆಟೊ ಮಾರ ಅಂತ ಬರ್ಪೇರ ಅಂತ ಈ ಗಾಡಿದ ಮಾಲಕೇರು ಓಲಿತ್ತನಲ್ಲ ದಯಮಲ್ತವೇನು ಪಾರ್ಕಿಂಗ್ ಮಾಡ್ತದ್ದು ಹ್ಯಾಂಡ್ ಬ್ರೇಕ್ ಒಯ್ಪೋಡು ಅದು ಹೆಂಕದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಮಾರ್ಕೆಟ್ ಅದು ಅಂಚಿಂಚಿ ಹೋಗ್ಪೇರು ಜನಕ್ಕೂ ರೀಸೆಂಟ್ಲಿ ಬಂದು ಅಕುಲ್ ಏನು ಉಂಡಾಂಡಿ ಏತಲಾವ್ ಅಲ್ಪೊಂದು ಜನ ಒಂದ್ಲೇರ ಅಂದ ಆರುವರೆಗೆ ಅಂಚಿಂಚಿದೆ ಅದು ಒಂದ್ಲೇನು ರೀಸೆಂಟ್ಲಿ ಮ್ಯಾರಿಡ್ 2 months ರೀಸೆಂಟ್ಲಿ ಸರ್ ಈಗ ನನ್ನ ಕ್ಯಾಮ್ರಾದಾಗ ಹೋಗಿ ಕಾಸು ಕೊಡ್ತು ಜನ ಬರೋದಿಲ್ಲ ಫೋಟೋದ ಬಾರಿಗೆ 2 ತಿಂಗಳೇ ಬೋಜ ವೇರ್ಸ್ ಯೋರ್ ವೈಫ್ ಬಂದಿಲ್ಲ ಅವರಿಗೆ ಸ್ವಲ್ಪ ಬೋರ್ ಆಯ್ತು ಕಾಣ್ತದೆ ಎನಿವನ್ ಎಲ್ಸ್ ರೀಸೆಂಟ್ಲಿ ಮ್ಯಾರಿಡ್ ನೋ ಎರ್ಲೆಜ್ಜಿ ಮದ್ಮೇದು ಮಸ್ತ್ ವರ್ಷ ತಿನ್ನಿರ್ಲಿಲ್ಲ ಮ್ಯಾರಿಡ್ ಫಾರ್ ಅ ಲಾಂಗ್ ಟೈಮ್ ಲೈಕ್ 20-30 years ಹೌ ಲಾಂಗ್ ಮ್ಯಾಮ್ 36 years ಸೇಮ್ ಹಸ್ಬೆಂಡ್ ಕೇನ್ ಅಲ್ಲ ರಾಜ್ಯ ತೆಲಿಪು ಸೇಮ್ ಹಸ್ಬೆಂಡ್ ನೋ ಮ್ಯಾಮ್ ಎಸ್ ಸೇಮ್ ಹಸ್ಬೆಂಡ್ ವೇರ್ ಇಸ್ ಯೋರ್ ಹಸ್ಬೆಂಡ್ ಮ್ಯಾಮ್ ಮಲೇಶ್ ರಪ್ಪ ಕಿಸೆಟ್ ನಾಡೋದಿಲ್ಲ ಹಸ್ಬೆಂಡ್ ಯಾನ್ ಪತ್ತೊಂದೇ ತಿರುಗುನರೆ ಮುಲ್ಪ ಕಿಸೆಟ್ ರಪ್ಪದ ತಿತ್ತ ಬಿಡ್ಪೆ ಅಂದ್ ನೋ ಬಿಕಾಸ್ ಈ ಮದ್ಮೆದ ದಾಯಕ ಎನ್ನಿ ಬನ್ನಾಗ ಈ ಮದ್ಮೆದೊಂಜಿ ಬಾರಿ ಶೋಕ್ದ ಫಿಸಿಕ್ಸ್ ಲಾಜಿಕ್ ಉಂಡು ಇಂಜಿನಿಯರ್ಸ್ ಇತ್ತನ ಯು ಕ್ಯಾನ್ ಫಾಲೋ ಈ ಮದ್ಮೆತಿನಗನ ಲಾಜಿಕ್ ಎಂಚಿನ ಪನ್ನಾಗ ಮದ್ಮೆದ ಏತ್ ವರ್ಷ ಆತನಂದು ಗೊತ್ತಾವಡ್ಡ ಕಂಡನಿ ಬುಡದಿ ನಡಪನಾಗ ಏತ್ ಡಿಸ್ಟೆನ್ಸ್ ಉಂಡು ನಮ್ಮ ನೋಟ್ ಮಲ್ಪೋಡು ಪ್ರತಿ ಫೀಟಿಗೆ 1 ವರ್ಷ ಸುರುಟ್ ಅಲ್ಲ 6 ಕ್ಲಾಪ್ ಸರ್ ಮದ್ಮೆ ಆತಂడి ಏತ್ ವರ್ಷ ಜೋಕ್ ಪ್ರೂಫ್ಲು ಉಂಡಾರ್ಡ ಬುಡದಿ ಪಿರ ಹೌದಾನೆ ನಿಕುಲು ಒಟ್ಟೊಟ್ಟು ಕುಲ್ಲು ಜರಿಯರ್ಲ ಅಮ್ಮನೊಟ್ಟು ಕುಲು ಅಮ್ಮಡ ಬನವನ್ ಪಿನ್ ಒಂದು ಪ್ರಾಡಕ್ಟ್ ಸರಿ ಜೀರಡ ನಿಪ್ಪಡು ಇತ್ತ ಬೊಡಿದ್ರದಲ್ಲಿ ಸುರುಟ್ ಮದ್ಮೆತಿನ 1 ವರ್ಷ ಒಟ್ಟೊಟ್ಟು ಗ್ಯಾಪ್ ದಾಂತೆ ಬೋಪೆರೋಗಲು ಇಂಚ ಕೈ ಪತ್ತೊಂದು 1 ವರ್ಷ ಆಯ್ಬೇಕು 1 ಫೀಟ್ ಗ್ಯಾಪ್ 2 ವರ್ಷದ ಆಯ್ಬೇಕು 2 ಫೀಟ್ ಗ್ಯಾಪ್ 35 ವರ್ಷ ಆಯ್ಬೇಕು ಕಿಸೆಟ್ ಏನಾಡೋಡು ಹಿಂಗೆ ಡೌಟ್ ನಮ್ಮ ಜನಕ್ಕುಲು ಅಂತ ತೆಲಿಕೇಡು ಪಿರನ ಅಂದತ ಅದು ನಿಕುಲ್ ತೆಲ್ತಿ ಜರ ಒಂಜೇ ಪ್ರಾಬ್ಲಮ್ ಆಪಿನ್ ಎಲ್ಲ ಜಾಕುಲ್ ಕಾಸು ಕೊರ್ಪಿಜರ್ ಹಿಂಗೆ ಆತಿ ಅಂಜ ನಿಕುಲ್ ಚಾನ್ಸ್ ತಿಕ್ಕಿನ ಜೋರಿ ತೆಲಿ ಪಾರ್ಕ್ ತೂತು ಜರ ಗಾಂಡೆ ಬದ್ದು ತೆಲಿಪೇರು ಏರ್ಲ ಸ್ಟ್ಯಾಂಡಪ್ ಕಾಮಿಡಿ ಅಂತ ಅಂದ್ರೆ ತೆಲಿಪರ್ ಇಲ್ಲಿ ಯಾನು ಜೀತಿದೆ ನಮ್ಮ ಮೋನೆ ತೂ ತೆಲಿಪರೆ ಅಪ್ ಜನಿಗಳಿಗೆ ಸ್ಟ್ರಾಂಗ್ ರೀಸನ್ ಕೊಡ್ತಾರೆ ನಮ್ಮ ಪಪ್ಪ ಮನಿಗಲೆ ತೆಲಿಪರಿಗೆ ಇಂಚಿಂದ ವಿಚಿತ್ರ ಗೆಟಪ್ ಒಲ್ಲ ದಿಕ್ಕು ನನಗಳಿಗೆ ಐಕಲ ತೆಲ್ತಿ ಜರ ಅಪಗಂಡು ಒಂಜಿ ಮನುಷ್ಯ ಏತ್ ನಾಚಿಗೆಟ್ಟು ಬನ್ಲಿಗೆ ಅದು ಹೆಂಗೆ ಅಭ್ಯಾಸ ಉಂಡು ಅಲ್ಪ ನಾಚಿಗೆಟ್ಟದು ಬೇಜಾರಂಚಿನ ಬನ್ನಾಗ ಅಲ್ಪ ನಾಯಿಂತದು ಕ್ಲಾಪ್ ಕೊಟ್ಟಿದ್ದಾರೆ ಮೂಲ ಮನುಷ್ಯಂತದಕ್ಕೆ ಏನು ತೊಂದಿದ್ದೀರಿ ಅಲ್ಲ ಅದೇ ಬೇಜಾರು ಹೆಂಗೆ ನಾಯಿ ಬರೋಡ ಅಂಡ್ ಕ್ಲಾಪ್ ತಿಕ್ಕರೆ ನಾಯ್ದು ಕಡೆ ಅನ್ನ ಜೀವನ ಸರಿ ನಮ್ಮ ಕಾರ್ಯಕ್ರಮ ಶುರು ಮಲ್ತೋನ್ಗ ಎಂಕ ಈ ಪ್ರೋಗ್ರಾಮ್ ಬುಕ್ ಮಲ್ಪನಕ್ಕೂ ಮೂಲಲ್ಲೇ ಮುಗ್ಲು ಫೋನ್ ಮಲ್ ಬಂದರೆ ಡಿ ಸಿ ಸರ್ ಹೇಳಿದ್ದಾರೆ ಎಂಕ ಡಿ ಸಿ ಸರ್ ಮೂಲ ಬೋರ್ಡ್ ಇತ್ತು ಪ್ರೋಗ್ರಾಮ್ ಈಸ್ ನಾಟ್ ಕಮಿಂಗ್ ಟುಡೇ ವರತ್ ಡಿ ಸಿ ಸರ್ ಇಸ್ ನಾಟ್ ಕಮಿಂಗ್ ಇನ್ ಬರೋದ್
ಅರಿತ್ತೆ ಬೋಡಿತ್ತು ಹಿಂಗೆ ದೇಪನಾಗ ಹಿಂಗೆ ಕರಡೊಂಜಿ ಪ್ರಶ್ನೆಗೆ ಏನ್ರಿ ಅವು ಬರ್ಸ ಬನ್ನ ಜೋಕುಲೆಗೆ ಮಾತ್ರ ದಯ ರಜೆ ಎಂಕಲೇ ದಯ ರಜೆ ಅಜ್ಜಿ ಮುಗಲಾವರಿಜ್ಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಶಾಲಾ ಮಕ್ಕಳಿಗೆ ರಜೆ ಘೋಷಿಸಲಾಗಿದೆ. ಅವೇ ಶಾಲೆ ಕಲ್ಪವನ್ನ ಟೀಚರ್ ಇಂಚಿನ ಲ್ಯಾಮಿನೇಷನ್ ಮಲ್ತದ ಬೋಪಿನ ಅರೇ ರಜೆ ಅಜ್ಜಿಗೆ ಜೋಕ್ಲೆಗೆ ಮಾತ್ರ ರಜೆ ಇತ್ತೆ ಜೋಕ್ಲೆ ಏತ್ ಕಲ್ದೇರ್ ಬನ್ನಾಗ ಜೂನ್ ತಿಂಗಳು ಬತ್ತಿ ಬಕ್ಕ ಡಿ ಸಿನ ನಂಬರ್ ಫಾಸ್ಟ್ ಹೇಳ್ದು ದೀಪ್ ನಾವು ಮುಗಲಾಯನಿಗೆ ಸರ್ ಕೊಡ್ತೀರಾ ನಾವೇ ಕುತ್ಕೊಳ್ಬೇಕಾ ಅಂತ ಏತ್ ಮುಟ್ಟವನ್ನ ಸಿವಿಲ್ ಸರ್ವಿಸ್ ಎಕ್ಸಾಮಿನೇಷನ್ ಇತ್ತೊಂದು ಎಕ್ಸ್ಟ್ರಾ ಕ್ಯಾಟಗರಿ ಆ್ಯಡ್ ಮಲ್ದೇರ್ ಕುಡ್ಲಾಡ್ ಮಿನಿ ಡಿ ಸಿ ಹಾಪುಂಡ ಫಸ್ಟ್ ಬರ್ಸವನ್ನ ರಜೆ ಕೊರೋಡೆಯಿಂದ ಆಪ್ಷನ್ ಟಿಕ್ ಮಾಡ್ಬಿಡಕು ಅಂಚಿಂದ ಪರಿಸ್ಥಿತಿ ಅಪ್ಪ ಏತ್ ಜನ ನೆಟ್ಟು ನಮ್ಮ ಬಸ್ ಮತ್ತೆ ತಿರುಗುನೋಕ್ಲುಲ್ಲರ್ ಏತ್ ಜನ ಬಸ್ ಟ್ರಾವೆಲ್ ಮಾಡ್ಕೊನೋಕ್ಲುಲ್ಲರ್ ನಿಕುಲು ರೆಸ್ಪಾಂಡ್ ಮಲ್ಚಿನ ಬಂಗಮ್ ಕಲ್ಕಲೆಪ್ಪ ಕೈದೇರ್ ಪರಿಂಚಿನ ನಮ್ಮ ಆನ್ಲೈನ್ ಕ್ಲಾಸ್ ಇಟ್ಕೊಳ್ದಿನ ಬಸ್ ಟ್ರಾವೆಲ್ ಮಾಡ್ಕೊನೋಕುಲ್ ಬಸ್ ಟ್ರಾವೆಲ್ ಓಕೆ ಬಾಕಿದೋಕುಲ್ ಮಾತೆ ಎನ್ನ ಆಡಿಯನ್ಸ್ ರಿಚ್ ದೋ ಜೋಡ್ ಗಾಡಿ ಹಿಡಿದಿರ್ಗು ನಾನದ ಮಲ್ಲೇಜಿ ಅವೊಂಜಿ ಪಡ ಉಪ್ಪಡಮ್ಮ ಕೈತೀರ್ತ ಮಲ್ಪಲೆ ಈ ಬಸ್ ಟ್ರಾವೆಲ್ ಮಲ್ಪನಕಲಿಗೆ ಒಂದು ಅರ್ಥ ಅದಪ್ಪು ಸರ್ ಅದು ಎಂತ ಬಂದು ಹೊಡಿತಾರೆ ಅಂತಲ ಅಲ್ಲ ಅಷ್ಟು ಗಲೀಜು ಮಾಡೋದಿಲ್ಲ ನಾವು ಅಷ್ಟೆಲ್ಲ ಸೆಕ್ಯೂರಿಟಿ ಬೇಡ ಅರೆ ಬನ್ನ ಒಂಚೂರುಡೆ ಡೌಟ್ ಅಣ್ಣು ಮೇನದ ಅಲ್ಲ ನಡತೊಂದು ಇಜ್ಜಿ ಅದೇನ ಹೀಗೆ ಇಂಚಿಂದ ಪ್ಯಾಂಟ್ ಬಾಡಮ್ ಬರ್ಬಿನೈಕೆ ವರ್ಕೌಟ್ ಆಯ್ಚಿನ ರಪ್ಪ ಲಾಗಿ ಬಲ್ಪರೆ ಅಭ್ಯಾಸ ಉಂಡು ಎಂಚಿನ ನಾಚಿಕೆಟ್ದಾಗಿ ಒಂದು ಮಲ್ಲನ್ ಈ ಬಸ್ ಟ್ರಾವೆಲ್ ಮಲ್ಪನಕಲಿಗೆ ಎಕ್ಸಾಕ್ಟ್ಲಿ ಏನು ಪನ್ಪಿನಂತ ಫೀಲ್ ಆಗ್ತದಪ್ಪು ನಮ್ಮ ಕುಟ್ಲದ ಏತೋ ಫೇಮಸ್ ವಸ್ತುಲು ಅಂದಾತ ಐಡಿಯಲ್ ಐಸ್ ಕ್ರೀಮ್ ಬಾರಿ ಫೇಮಸ್ ಇಜ್ಜ ಉಂಡಾದ ನಮ್ಮ ಓಲೋಲ್ ಪೋಂಡ ಮೀಂದ ಕಚ್ಚಿ ಫೇಮಸ್ ಇಜ್ಜ ಉಂಡು ಆಡ್ಬೇಕು ನಮ್ಮ ಕದ್ರಿ ಪಾರ್ಕ್ಲ ಫೇಮಸ್ ಉಂಡು ಕುಟ್ಲದ ಬೀಚ್ ಫೇಮಸ್ ಉಂಡು ಎಂಚಿನ ನಾಡ್ದು ಬತ್ಲೆ ಮಾತ ಫೇಮಸ್ ಉಂಡು ಅಂಡ ನಿಕುಲು ಒಂಜೆಗೆ ರೆಕಗ್ನಿಷನ್ ಕೊಡ್ತಿದ್ದಾರೆ ನಮ್ಮ ಕುಡ್ಲಾಡ್ ತಿರ್ಗುನ ಬಸ್ ಐತಾದ್ ಫೇಮಸ್ ಬ್ಯಾತೆ ಒಲ್ಲಿಜ್ಜಿ ಒಂಜಿ ಬಸ್ದ ಡೆಕೋರೇಷನ್ ತೂತಾರೆ ನಿಕುಲು ನವರಾತ್ರಿ ಮುಗಿಬೇಕಲ್ಲ ಟ್ಯಾಬ್ಲೋ ತಿರ್ಗೋಂದೆಪ್ಪು ಆ್ಯಂಡ್ ಖಾಲಿ ಬಸ್ಸ ಆ ಬಸ್ದ ಹಾರ್ನ್ ತೋಡು ಹೊರ ಬಸ್ ತಗೊಳ್ ಪಿರೋಡ್ ಹಾರ್ನ್ ಬಾಡ್ವೇರ್ ಗಾಡಿ ಸೈಡ್ ದೆಪ್ಪರೆ ಮನ ಸಬ್ಜೆಕ್ಟ್ ಟೆರಡೆ ಇನ್ನೊಂದ್ಸಲ ಹಾಕಿ ಸತ್ಯ ಬಂದ್ಪೆ ನಮಲ ಮೀನಿ ಓಲ್ಲ ಟ್ರಾಫಿಕ್ ದಾಂತಿನ ಜಾಗ ಹಿಡಿತನ ಖಾಲಿ ಯಾರನ್ನ ಹಾರ್ನ್ಗೆ 2 ಸ್ಟೆಪ್ ಪಡೆದು ಮೆಹಂದಿ ಫಂಕ್ಷನ್ ಮುಗಿಪಲ್ಲಿ ನಮ್ಗೆ ಲೈಟಿಂಗ್ ಎಂಚೆಲ್ಲ ಬಸ್ ಇಟ್ಟುಂಡೆ ಹಾ ನಿಕುಲು ಒಂಚ ಪ್ರತಿ ಒಂಜೆ ಕ್ಲಾಪ್ ಹಾಕುವಾರ ಆಯ್ತಾ ಮತ್ತೆ ಅಭ್ಯಾಸ ಇಜ್ಜಿ ಲಾಸ್ಟ್ದು ಒಂಜಿ ಅವು ಆಯ್ತು ಫಾಸ್ಟ್ ಇಜ್ಜ ಕಮ್ಮಿದ ಸತ್ಯಗೆ ಇಲ್ಲಿ ಅರ್ಧ ರೇಟ್ ಬೈದಿನಿ ಕಾಮಿಡಿ ನೀ ಪೇಮೆಂಟ್ ತಂದುರುಡಿಗೆ ಚಂಡ ಮಾಲೊಂದೇ ಬೋರ್ಡ ಅಂದಿ ನಿಂಚೆನೆ ನಾನು ಅರ್ಧಾನೆ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ ಮಾರ್ನು ಅರ್ನ ಸ್ಟ್ಯಾಂಡ್ ಮೈ ಕೊಡ್ತು ಜರ ತಂಚ ತಂದುಡು ಒಣಸ್ಲ ಉಂಡತೆ ಸರ್ ಮಲ್ಲೇಜ್ ಓ ಸೀ ಫುಡ್ ತಾಲಿ ನಿ ಸ್ಪೆಷಲ್ ಆ ಪೊಂಜನ ಗೈಡ್ ಮೈಕ್ ಇದ್ದಿತ್ತು ಸೀ ಒಣಸನ ಫಸ್ಟ್ ಬರ್ಬೇಕು ಸೀ ಫುಡ್ ತಾಲಿ ಎಕಡೆ ಕೊಡ್ತು ಜರ ಮಧ್ಯಾಹ್ನ ಗ್ರಡಂಚಲ್ ಈ ಬಸ್ ಟ್ರಾವೆಲ್ ಮಲ್ಪನ ಹೆಂಗೆ ನೆನಪಾಯ್ನಿ ಕಾಂಡದ ಬಕ್ಕ ಬೈಯದ ಪೊರ್ತು ನಮ್ಮ ಕುಡ್ಲದ ಬಸ್ ರಶ್ಯ ತುಪ್ಪುಂಡು ಬನ್ನಾಗ ಬಸ್ದ ಕಂಡಕ್ಟರ್ ನಕಲು ನಂಗೆ ಮೋಟಿವೇಶನ್ ಕೊರ್ಲಕ್ಕೆ ಈ ಮಲಮಲ್ಲ ಪ್ರಾವಬ್ಸ್ ಬರೀತಿ ನಕಲು ಮೋಟಿವೇಶನಲ್ ಸ್ಪೀಚ್ ಬರೀತಿ ನಕಲು ಅಂತ ಲೈಫ್ ಉಡ್ ದುಂಪೋಡು ಅಂದರ್ಥ ಬರೀತಾರೆ ಜಲ ನಮ್ಮ ಕಂಡಕ್ಟರ್ ನಕಲು ಅಂಚದು ದುಂಪೋಲೆ ಪಿರಪೋಲೆ ರಡ್ಡೆಲ್ಲ ಅನ್ಪೇರು ಖಾಲಿ ದುಂಪೊಂಡಿಜ್ಜಿ ದುಂಪೊಂಡ ಪಿರಪೊಂಡ ದುಂಪೋಲೆ ಈ ಒಂಜಿ ಮೋಟಿವೇಶನ್ ಹಾಕೋಲ್ ಮಾತ್ರ ಗೊರ್ಪಿನ ನಂಗೆ ದೇಪನ ಮನುಷ್ಯಕ್ಕೆ ದುಂಪೋದು ಗತ್ತು ಬರ್ರಲ್ಲ ಆಯ್ತಾ ಐಗಲ್ ಸುರುಡೆ ಅನ್ಪಿನ್ ದುಂಪೋದ ಪಿರಬಲ್ಲೆ ನಾಂಡಿ ನಡುಟು ಉಂತೊಂದಿತ್ತಿನ ಕುಲುಪ್ಪೆರತ ಪಾಪ ಆ ರಶ್ ಡಕ್ಕಲು ತಿಕ್ಕೊಂದು ಅವಸ್ಥೆ ಇಂಚ ಆದ್ಕೊಂಡು ಓಲ ಅವಾರ್ಡ್ ಫಂಕ್ಷನ್ ದ ಟ್ರೋಫಿ ಲೆಗೊಪ್ಪೆರು ಇಂಚ ಆಯಗ ಪಾಪ ಆಯ್ನ ಕೈಕಾರು ಓಲುಂಡೊಂದೇ ಗೊತ್ತಿಚ್ಚಿ ಇಂಚ ಉಂತೊಂದೇರು ಜನಕ್ಕಲು ನೊಟ್ಟು ದುಂಪೋಪಿನ್ ಪಿರ ವರ್ಪಿನ್ ಕಾಂಡದ ಪೊರ್ತು ಒಂಜಿ ಮ್ಯೂಸಿಕ್ಲ ಪಾಡ್ದು ಪೆರತ ಶೋಕ್ದ ಕಾಂಡಕ್ಕೆ ಕೆಲವು ಸರ್ತಿ ಡಿವೋಷನಲ್ ಉಪ್ಪುಂಡು ಮಧ್ಯಾಹ್ನಗ ರೆಟ್ರೋ ಉಪ್ಪುಂಡು ಬೈಯಾನಗ ಡಿಚ್ಕ್ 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 ಡಿಚ್ ಆಯ್ತೊಟ್ಟು ನಮ್ಮಲ್ಲ ಡಿಚ್ಕ್ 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 ಖುಷಿ ಆಪುಂಡು ಆ್ಯಂಡ್ ಮಾತ್ರ ಪ್ರಾಬ್ಲಮ್ ಒಂಜಿ ಶೆಕೆದ ಟೈಮ್ ಈ ಶೆಕೆನಾಗುಂಡತಿ ಬೆಕರ್ ನೆಟ್ ಹಿಡ್ದು ಜತ್ತು ಬೂಪು ಸಪ್ರದ ಕಲೆಗೆ ನಮ್ಮಲ್ಲಿ ಜಂಗನಂಚಿನ ದಷ್ಟ ಪುಷ್ಟ ಐತಿನ ಕಲೆಗೆ ಅವು ಗ್ಯಾಪ್ ಇಡೋ ತಿರ್ಗೊಂಡ್ ಬರ್ಬಿಡು ಅಪ್ಪಾಗ ಇಂಚ ಫೀಲ್ ಆಗ್ಬಿಟ್ಟು ಆ ಮೂಮೆಂಟ್ ಒಂಚೂರು ಎರಡ ಕಿಂಬುದುಂಡೆ ಎಡ್ಡೆತ್ತದು ಕಾಲಿ ಒಂಜಿ ಬೆಗರ್ ಒರೆಸರೆ ಗಾತೆ ಜಾಸ್ತಿ ದಾಲ ಫೀಲ್ ಇಜ್ಜಿ ಅಣ್ಣ ಕೈ ಇಂಚುಂಡತ್ತ ಕೈ ಇಂಚಪ್ಪನ ಬರಿತಾಡಕ್ಕೇನು ದನಿ ಇರ್ನ ಕೈ ಫ್ರೀ ಉಂಡ ಅರ್ನಲ ರೆಸ್ಪಾನ್ಸ್ ಎಟ್ಟುಂಡು ಕೈ ಫ್ರೀ ಉಂಡ ಅಂಡ ಓಲುಂಡು ಒಂದು ಎಂಕ್ಲ ಗೊತ್ತಿಚ್ಚಿ ಬೊಕ ಲಾಸ್ಟಿಗೆ 2 ನಟ್ಟು ತಲ್ಪಿನ ಅಂತೆ ಕೈ ಫ್ರೀ ಇತ್ತಿನ ಕಿರ್ಮುಲೆ
ಅಂಚಿದಾರ ಕಿರುಂಬೊಂದುಲ್ಲೇರು ಫೀಲ ಒಂದಿಜ್ಜಿ ಅಪ್ಪ ಮೂಚಿನ ತೇಪನೊಂದುಲ್ಲೆ ನಿಗ ನಿಗನ ಕಿರುಂಬುಲೆ ಆತ ರಶ್ ಬಸ್ ಆಂಡಲ್ಲ ಬಸ್ ಇಡ್ಬಾರ ಜಾಲಿ ಅಪ್ಪ ಆ ಬಸ್ದ ಡ್ರೈವರ್ನ ಕನ ಒಂಜಿ ಗೆಟ್ ಅಪ್ ತುಲೆ ತೂವನಾಗ ಏತು ಪೊರ್ಲು ತೋಜಿರು ಹೊರ ಡೌಟ್ ಆಪುಂಡು ಸ್ಟೇಟ್ ಬ್ಯಾಂಕ್ ಜೊತೆ ಗಾಗಲ್ಸ್ ಪಾಡ್ ಎಲ್ಲ ಡ್ರೈವರ್ ಇತ್ತು ಒಂಜಿ ಕ್ಲಾಪ್ ಬೋಟ್ ಲಕ್ಕಲು ನಡ್ಕೊಂಡು ಪೋನಾಗ ಏತು ಪೊರ್ಲು ತೋಜುವೇರು ಇತ್ತೆಂತ ಡ್ರೈವರ್ಸ್ ನಕ್ಕಲು ಇಂಪ್ರೂವ್ ಆತೇರು ಅಡ್ಡ ಗಾಗಲ್ಸ್ ಪಾಡುವೇರು ಇಯರ್ ಪಾಡ್ಸ್ ಮದ ಪಾಡುವೇರು ವುಡ್ಲ್ಯಾಂಡ್ಸ್ ಶೂ ಪಾಡ್ದು ನಡ್ಕೊಂಡು ಪೋನಾಗ ನಮ್ಮ ಪ್ಯಾಸೆಂಜರ್ ನಕ್ಕಲು ಅಂತೆ ಕಮ್ಮಿ ತಗಲೆಗ ತೋಜು ನಗನಿದ್ರು ಇಂಚ ನೀವು ಡ್ರೈವರಾ ನಾವು ನೆಕ್ಸ್ಟ್ ಬಸ್ಸಲ್ಲಿ ಹೋಗ್ತೇವೆ ಆಯ್ತಾ ದಟ್ ಈಸ್ ದ ಆರ್ ಆಫ್ ದ ಬಸ್ ಡ್ರೈವರ್ಸ್ ಆ್ಯಂಡ್ ನಮ್ಮ ಊರ್ದ ಬಸ್ದ ಹಾರ್ನ್ ಅಂತ ಎಂಚೆಲ್ಲ ಪಂಡೆ ಲೈಟ್ ಅಂತ ಎಂಚೆಲ್ಲ ಪಂಡೆ ಆಯ್ತು ಬರೆತಿನ ಐಟಮ್ಸ್ ಏತು ಶೋಕ್ ಉಪ್ಪುಂಡು ದೇವೇರ್ನ ಪುದರ್ ದೈವ ದೇವೇರ್ನ ಪುದರ್ ಆಯ್ತು ಒಟ್ಟಿಗೂ ಅಂಚಿರ್ ದಿಂಚೆ ಡ್ರೀಮ್ ಲೈನರ್ ಡ್ರೀಮ್ ಕ್ಯಾಚರ್ ಸಾಫ್ಟ್ ಸಸ್ಪೆನ್ಷನ್ ಹಾಟ್ ಸಸ್ಪೆನ್ಷನ್ ಏರ್ ಸಸ್ಪೆನ್ಷನ್ ಲಾಸ್ಟ್ಗೆ ಡೋಂಟ್ ಫಾಲೋ ಮೀ ಐ ಆಮ್ ಸುನಾಮಿ ಅವ್ರು ಬರೇ ಉಡುಂದು ಇಜ್ಜನ್ನ ಎಂಗಲೇ ಮಣಿಪಾಲ್ ಅಡ್ತದೆ ಕುಡ್ಲ ಬನ್ನ ಗೊತ್ತಾತು ನೀರು ಸುನಾಮಿ ಎಂದು ಸೊ ಐ ವಾಸ್ ಥಿಂಕಿಂಗ್ ಈ ಬಸ್ ಡ್ರೈವರ್ಸ್ ನಕಲೇನು ಬಸ್ ಓನರ್ಸ್ ನಕಲೇನು ನಮ್ಮ ಮಾತ ಒಟ್ಟು ಸೇರ್ಬಾರ್ದು ಪಂಡ ಇದನ್ನ ಹಾ ವಾದಿ ಅಲ್ಲಿ ಒಂದು ಸೀ ಫುಡ್ ಥಾಲಿ ಈ ಬಸ್ ಡ್ರೈವರ್ಸ್ ಓನರ್ಸ್ ಒಕ್ಕಲು ಮಾತ ಒಟ್ಟು ಸೇರ್ದು ಬಸ್ದ ಬದಲ್ ಮಿನಿ ಫ್ಲೈಟ್ ಮಂಡೆ ಇಂಚಾವ್ ಅದೇ ಆಲ್ರೆಡಿ ಇತ್ತೆ ಗಾಲಿಡೇ ಪೋಪಿನದ ನೆಲಕ್ಕೆ ಟಚ್ ಒಂದಿಜ್ಜಿ ಯಾನೇನು ಒಂಜಿ ಫ್ಲೈಟ್ ಪಂಡೆ ಇಂಚಾವ್ ಅದೇ ನನ್ನ ಕಸಿನ್ ಮುಂಬೈ ಹಿಡ್ದು ಬಂದಿತ್ತೆ ಬದ್ ಪಂಡೆ ಅರೆ ದಾದಾದ ನಮ್ಮ ಟ್ಯಾಕ್ಸಿಡ್ ಮಾತ ದಾಯೇ ಪೋಪಿನ್ ಆ ಮಂಚನ ರಿಕ್ಷಾ ಅರೆ ರಿಕ್ಷಾ ಮಾತ ಬಾಂಬೆಡ್ಲಾ ತಿಕ್ಕೊಂಡು ಅಂಚನ ಮೂಲಿತೆ ವಾರ್ಡ್ ಅಡೆ ಪೋಡ್ ನಮ್ಮ ದಟ್ ಈಸ್ ವೆರಿ ಲೋಕಲ್ ಟು ಅಸ್ ನಾಕ್ ಅರೆ ಬೊರ್ಚಾದ ನಮ್ಮ ರಂಗ್ ರಂಗದ ಮತ ಎಲೆಕ್ಟ್ರಿಕ್ ನಮ್ಮ ಎಕ್ಸ್ಪ್ರೆಸ್ ಬಸ್ ಮಾತ ಉಂಡಾತ ಐಟ್ ಪೋಯ್ ಅಪ್ಪಂಡ ಎಕ್ಸ್ಪ್ರೆಸ್ ಬಸ್ ಮಾತ ಬೊರ್ಚಿ ಅವ ಅಲ್ಪ ಅಲ್ಪ ಸ್ಟಾಪ್ ಬಂಗ ಹಾಕೊಂಡು ಬಗಕ್ಲಂತೆ ಫಾಸ್ಟ್ ಪೋ ಅರೆ ಇಜ್ಜ ಐಟ್ ಗಾನಾ ಮಾತ ಪಾಡ್ವೇರ್ ನಮ್ಮ ಐಟೇ ಪೋಯ್ ಅನ್ಪಂಡೆ ಸರಿ ನಿಕ್ ಗಾನಾ ಪಾಡ್ದೆ ಸೈಯರ್ ಇತ್ತಿನ ಪೋ ಎಂಚಿ ಬಂದೆ ಎಕ್ಸ್ಪ್ರೆಸ್ ಬಸ್ ಇಟ್ಟು ಮಿತ್ತರ್ತೆ ಅನ್ಪಂಡೆ ಒಂಜಿ ಕೆಲಸ ಮಲ್ಪು ಆ ಡ್ರೈವರ್ನ ಬರೀ ಅಡ್ಡ ಸೀಟ್ ಉಂಡದ ಐಟ್ ಪೋದು ಕುಲ್ಲ ಅಪ್ಪಂಡ ಐಟದ ಅದುಂಡು ಅಪ್ಪಂಡ ಐಟ್ ಪಾಸ್ ಹಿಡ್ದು ತೋಜುಂಡು ಮಾತ ಪೋ ಪಾಸ್ ಹಿಡ್ ಕುಲ್ಲ ವಂಡ ಬಸ್ ಕುಡ್ಲಡ್ದು ಬಿದ್ದಾಡ್ದು ಮುಲ್ಕಿ ಮುಟ್ಟೈತದು ಮುಲ್ಕಿ ಹಿಡ್ದು ಬಕ್ಕ ಅನ್ನಪೆ ಇಂಚೊಲ್ಲೆ ಕಣ್ಣು ಮಲ್ಲ ಅಂತದೆ ಅಪ್ಪಂಡೆ ದಾನೈತೆ ಇಂಚೇನ್ ಅರೆ ಆ ಜನ ಜಾನ್ಪುರ ಹಾತಿಡ್ ಬೈದಣಿ ಅನ್ನ ನಿಕ್ ಒಂಜಿ ದಿನಟೆ ಜಾನ್ ಹಾತಿಡ್ ಬರ್ಪಿನಿ ಎಂಗುಳು ಡೈಲಿ ಹಾತಿಡ್ ಪತ್ತೊಂದೇ ತಿರುಗೊಂದೊಪ್ಪು ನೈಟ್ ಬಟ್ ದಟ್ ಈಸ್ ಅ ರಿಯಲ್ ಎಕ್ಸ್ಪೀರಿಯನ್ಸ್ ಎಲ್ಲ ನಿಗ ನಾರ್ತ್ ಇಂಡಿಯನ್ ಫ್ರೆಂಡ್ಸ್ ವಿದೇದಕ್ಕೆಲ್ಲ ಬರ್ತಾನೆ ಈ ಒಂಜಿ ರೋಲರ್ ಕೋಸ್ಟರ್ ರೈಡ್ ಹಾಕಲ್ಲ ಎಕ್ಸ್ಪೀರಿಯನ್ಸ್ ಮಲ್ಪಲೆ ಬನ್ನೆ ಒಂಜಿ ಕಿಕ್ ಮೂಡಿತ್ತಲ್ಲ ನವಾಜುದ್ದೀನ್ ಸಿದ್ದಿಕಿನ ಡೈಲಾಗ್ ಮೋತ್ಕೋ ಚೂಕೆ ವಾಪಸ್ ಖಾಲಿ ಎಕ್ಸ್ಪ್ರೆಸ್ ಬಸ್ ಡಾಪಿನ್ ಸೊ ಇಮ್ಯಾಜಿನ್ ಇಫ್ ಕುಟ್ಲದ ಬಸ್ಸಸ್ ದ ಕುಲ್ ಮಾತಿರಲ್ಲ ಫ್ಲೈಟ್ ಬಂಡ ಫಸ್ಟ್ ಆಫ್ ಆಲ್ ಬಸ್ ದ ಪುದರ್ ಎಂಚೊಪ್ಪು ಐ ಮೀನ್ ಏರ್ಪ್ಲೇನ್ಸ್ ದ ಪುದರ್ ಎಂಚೊಪ್ಪು ಎನಿ ಗೆಸಸ್ ದುರ್ಗಾಂಬ ಏರ್ಲೈನ್ಸ್ ಮಹೇಶ್ ಏರ್ಲೈನ್ಸ್ ಅಡ್ಬಾಗ ಕುಡಂಜಿ ಬನ್ನೆ ಕುಡಂಜಿ ಪುದಾರ್ ಬನ್ಲೆ ಆನಂದ್ ಎಮಿರೇಟ್ಸ್ ಅವಲ ಬೋಡದ ವಿಶಾಲ್ ಅತಿಯಾದ ಆಲ್ರೆಡಿ ಸೇಮ್ ಮಾಡತ್ತ ವಿಶಾಲ್ದಲ್ಲಿ ಒಂಜಿ ಪಾಡ್ಗ ಓವನ್ನ ಕ್ಯಾನ್ರಾದಲ್ಲ ಬಲ್ಲೆ ಜನಕ್ಕಲ್ಲ ಸಪೋರ್ಟ್ ತಿಲ್ಲ ಬಸ್ ದ ಪುದರ್ನ ಏರ್ಲೈನ್ಸ್ ಬಂದ್ರೆ ಕ್ಯಾನ್ರಾ ಸೂಪರ್ ಫಾಸ್ಟ್ ಈ ಬಸ್ಸಸ್ ದ ಪುದರ್ ಮಾತ್ರ ಫಸ್ಟ್ ಟೈಮ್ ಇನ್ ದ ಹಿಸ್ಟ್ರಿ ಆಫ್ ಏರ್ಲೈನ್ಸ್ ಈ ಏರ್ಪ್ಲೇನ್ಸ್ ಹಾರ್ನ್ ಉಪ್ಪು ಐಟಿಡ್ದು ಬೊಕ್ಕ ಬಚ್ಪೆಡ್ದು ಟೇಕ್ ಆಫ್ ಅದು ಪೋಂಡ ನಂಗೆ ಮಿತ್ತು ತೂದು ಮೊಬೈಲ್ ಫ್ಲೈಟ್ ರೈಡರ್ ನಾಡ್ದು ತೂಡೊಂದು ಜಿಯೋ ಫ್ಲೈಟ್ ಅಂದು ಖಾಲಿ ಹಾರ್ನ್ ಟೆರಡನ್ ಆ ಸುಗಮ ಏರ್ಲೈನ್ಸ್ ಪೋಂಡು ಆರಿನಿ ಒಂಜಿ 2 ನಿಮಿಷ ಲೇಟ್ ತೋಜು ಇಜಿನ 4 ಗಂಟೆ ಜ್ಯೋತಿ ಪಾಸ್ ಆಪೇರಿ ಆಪಲ ಆ್ಯಂಡ್ ಈ ಏರೋಪ್ಲೇನ್ ಸ್ಟಿಕ್ಕರ್ಸ್ ಲಂಟವರ ಹೆಸರು ಮಲ್ಪೇರು ಬಿಜಯ್ ಟು ದುಬೈ ಪರ ಗೊತ್ತಾವಡದ ಜನಗಳಿಗೆ ಆ್ಯಂಡ್ ಈ ಏರ್ಪ್ಲೇನ್ಸ್ ಬಂದತ್ತುಲೆ ಐಟ್ ಯಾಪಲ್ಲ ಪೋನಾಗಿ ಏರ್ಪ್ಲೇನ್ಸ್ ದ ಪೈಲಟ್ಸ್ ನಕಲು ಉದೊದ್ದ ಅನೌನ್ಸ್ಮೆಂಟ್ ಕೊಡೋದು ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಥ್ಯಾಂಕ್ಸ್ ಫಾರ್ ಚೂಸಿಂಗ್ ಏರ್ ಇಂಡಿಯಾ ವಿಲ್ ಬಿ ಕ್ರೂಸಿಂಗ್ at 30,000 feet will be going via Nagpur landing at Mumbai the temperature at Mumbai will be 24 degrees Celsius ಪನ್ಪೆರೆಜ್ಜ ಉದೋ ಬನ ನಮ್ಮ ಫ್ಲೈಟ್ ಆಯ್ ನಂಗೆ ನಾಗ್ಪುರ ಅದು ಗೋಪೆ ನಮ್ಮ ಕಂಡಿಡ್ ನಿಲ್ಕ ತೂಪನ ತೂದು ಪಂಡ್ರೆ ಓ ಪೈಲಟ್ ನಾಗ್ಪುರ ಅಂಚಾತನ್ ಇರ್ ನಾಸಿಕಡ್ದು ಬೈದಾರ ಪಂತನ ನಂಗೆ ಗೊತ್ತುಂಡ ವರ ಸೀಟ್ ಬೆಲ್ಟ್ ಪಾಡ್ದು ಕುಲಿಬೇಕ ನಮ್ಮ ಕಾಲಿ ಏರೋಸ್ಟ್ರೆಸ್ನೇ ತೂಪಿನದ ಶುಕ್ಲೇವ ಸೂಪರ್ ವಿಷಯ ಗೊತ್ತುಂಡ ನಂಗೆ ದಾಲಾಂಡ ಬೊಗೊಲ್ಲ ಲಾಗಿಂಡ ಕಾಲಿ ಒಮ್ಮ ದೇವರೇ ಮಸ್ತ್ ಕೈತಲಿತ ಆತೆ ಬೊಕ ಎರೇಕ್ಲ ದಾಲ ಫೀಲ್ ಅವರಿಜ್ಜಿ ಬೊಕ ದಾಯಿಗ ಆತುದ್ದೆ ಅನೌನ್ಸ್ಮೆಂಟ್ ಕೂಡ
फर्स्ट सेफ्टी इंस्ट्रक्शंस के अंदर इंस्ट्रक्शन दिए तो दगोर पर हाँ सीट बेल्ट को बांधने के लिए बकल को खोले, सीट बेल्ट को डाले, बकल को खींचे, सीट बेल्ट को निकालने के लिए बकल को खोल के सीट बेल्ट निकाल दे। एरोप्लेन के अंदर हवा का दबाव कम होने पर ऊपर से ऑक्सीजन मास्क नीचे आएगी, पहले अपने मुंह पे लगाए फिर दूसरों के मुंह पे लगा दे। इद ಒಂಜಿ ಅನ್ಪನ್ಪಿನಿ ಓಲಾಂಡ್ಲ ಎನ್ನಲೆ ಪೈಲಟ್ ಪಂಡಿರ ನಮ್ಮ ಕುಡ್ಲದಕುಲ್ ಮಾತಕುಲ್ ಅಂದ ಅಲಂಬೆ ಏರ್ಪ್ಲೇನ್ ಬೂರುಂಡು ಪನ ನಮ್ಮ ಆಕ್ಸಿಜನ್ ಮಾಸ್ಕ್ ನಾಡನ ನಮ್ಮ ಸುರುಟು ಕೈ ಮುಗಿದು ಓಲ್ ಲಾಗೆರೆ ತಿಕ್ಕೊಂಡು ನಾಡು ಅಂದಾತ್ ಯಾನ್ ಬರಿಟ್ ಏನರ್ದಲ ತೋರ ಇರುಲೆ ರಕಲಿನ ನಾಡುವೆ ಮೇಲ್ ಡಕನ ಮೇಲೆ ಬುಡು ಅಂತ ಲ್ಯಾಂಡಿಂಗ್ ಸಾಫ್ಟ್ ಆಗ್ಬಿಡತ್ತ ಬದುಕುನ ವಿಧಾನ ಒಂದು ಮಾತ ಒಂದೇ ಸೇಫ್ಟಿ ಇನ್ಸ್ಟ್ರಕ್ಷನ್ಸ್ ನಮ್ಮ ಕುಡ್ಲದ ಏರ್ಪ್ಲೇನ್ಸ್ ದಕುಲ್ ಪಂಡಿರಡೆ ಎಂಚ ಉಪ್ಪು ವೆರಿ ಸಿಂಪಲ್ ಮಾತ ಕುಲೊಂದೇರ್ ಆ್ಯಂಡ್ ನಮ್ಮ ಏರ್ ಹಾಸ್ಟೆಸ್ ಶೇಖರನ್ನೇ ಬರ್ಪೇರು ಶೇಖರನ್ನೇ ಬತ್ತು ಸುರು ಶೇಖರನ್ನ ಗ್ರಿಪ್ ಕೊಡತ್ತ ನಮಸ್ಕಾರ ಸುಗಮ ಏರ್ಲೈನ್ಸ್ ಸ್ವಾಗತ ಒಂದು 4 ಬಾಕಿಲು ಉಂಡು ಪಿರೋಡ್ಲ ಜಪ್ಪುಲಿ ಎದುರುಲ ಜಪ್ಪುಲಿ ಅವಸರ ಪರಿಚಿ ಅವಾಗ ನಮ್ಮ ಡ್ರೈವರ್ ಇನಿ ಬದಲಿ ಡ್ರೈವರ್ ಬೈದಿಂದೆ ಅಪ್ಪ ನಾ ರಮೇಶನ್ನ ಪರಿತಿಲ್ಲಾಡು ಭೂ ತಗೊಂಡಿನಿ ಅಂಜಾರು ಚಂದ್ರನ ನಗಡ್ಬಿಡ್ತೀರ ಅವಸರ ಅಲ್ಪಚ್ಚಿ ಡ್ರೈವರ್ ಎಡ್ಡೇನೆ ಮೊರಣಿಯವ್ರು 2 ಸಲ ಅಡ್ಡ ಮಾಡ್ದೆ ರಾತ್ರಿ ಬೊಕ್ಕ ಕೈ ಕೊಡ್ದು ಎತ್ತು ಸಮ ಅಲ್ತನ ನಮ್ಮ 4 ಬಾಕಿಲು ರಶ್ಮಲ್ಪುರ ಬಲ್ಲಿ ಅಣ್ಣ ದುಂಬುಬಲೆ ಬಿಜಾಯ್ ದುಬೈ ಇನ್ಸ್ಟ್ರಕ್ಷನ್ಸ್ ಈತೆ ಜಾಸ್ತಿ ಭಂಗ ಹೆಜ್ಜಿ ಇನ್ಸ್ಟ್ರಕ್ಷನ್ಸ್ ಮಾತ್ರನ ಈ ಫ್ಲೈಟ್ಸ್ ಯಾಪಲ ಗಾಳಿಡ್ ಪೋನಾಗ ಐಕ್ ಇನ್ಸ್ಟ್ರಕ್ಷನ್ಸ್ ಏರ್ಪೋರ್ಟ್ ಅಥಾರಿಟಿನ ಕುಲ್ಕೊರೊಂದು ಪೇರು ಅಂಚಪೋಲೆ ಇಂಚಪೋಲೆ ನಮ್ಮ ಕುಡ್ಲದ ಫ್ಲೈಟ್ ಮಿನಿ ಬತ್ತಂಡ ಐ ಕೇರಳ ಇನ್ಸ್ಟ್ರಕ್ಷನ್ಸ್ ಕೊರ್ರೆ ಆವ ಸುಗಮ ಏರ್ಲೈನ್ಸ್ ಎದುರುಡು ಪೋಂದುಪ್ಪುಂಡು ವಿಶಾಲ್ ಏರ್ಲೈನ್ಸ್ ಪಿರೋಡ್ ಬರೊಂದುಪ್ಪುಂಡು ಸುಗಮದ ಕಂಡಕ್ಟರ್ ಮಂಡೆ ಇಂಚ ಪಿದಾಯ ಪಾಡ್ ತೂದು ಪಂಡ್ರೆ ರೈಟ್ಸ್ ಆಯ್ ಪಿದಾಯ ಬತ್ತೆ ಮೂಜಿಗಾಸ್ತೆ ಆಯ್ 4 ಜ್ಯೋತಿ ಬಾಸ್ ಅವ್ರ ಇತ್ತು ನಲ್ಲ ಮೂಲೆ ಬಾಕಿ ಕೊಡ್ಲೇ ಇರು ಕೂಡ ಆತೇನ ವಿಶಾಲ್ದ ಎದುರು ಬರ್ತದೆ ಇಂಚ ಬಾಕಿಲ್ ಓಪನ್ ಮಾಡ್ತು 45 ಡಿಗ್ರಿ ನೇಲ್ದು ನಿಕ್ಕ ಕಣ್ಣು ಪುಡದು ನಮ್ಮೆ ನಿಕ್ಕ ಟೈಮ್ ಇಡ್ ಬೋರೆ ಅಪ್ಪ ಹೆಂಗನ ಚಾನಲ್ ಎತ್ತು ಒಡೆ ದುಬೈ ಬಿದಾಡ್ತೀನಿ ಈ ಕತಾಡ್ ತಿಕ್ಕ ಮಗ ಆಲ್ರೆಡಿ ನಮ್ಮ ತೂತ ರೋಡ್ ಡೇ ಉಂತದ ಅಲ್ಪ WWF ಆಪನ್ಗೆ ನನ್ನ ಗಾಲಿಡ್ ಪ್ಯಾರಾಶೂಟ್ ಪಾಡು ಒಂದು ಪೆಟ್ಟಾಪಿನೊಂಜಿ ಬಾಕಿ ಒಂದು ವಿಡಿಯೋ ನೇರ್ಲ ಇನ್ಸ್ಟಾಗ್ರಾಮ್ ಇಡ್ ಪಾಡಾಡಿ ಬಸ್ ಇಟ್ಟು ಪೋಪಿನ ಒಂಜಿ ಯೋಗನೇ ತತ್ತು ಪೋವೆಂಕ್ ಬಸ್ ಮಿತರ್ನೆಗೆ ಪನ್ವೇರು ಒಂದಾಯತ ಮರಣಿ ನಂಗೆ ಮಕರ ಅಂದಿನಾಯಿ ಒಂಚೂರು ಬರೀಕ್ ಪಾಡ್ಲೆ ಬಸ್ನ ಬಕವಾದಿ ಪೇಮೆಂಟ್ ಕೊರ್ಲೆಕ್ಕೆ ಇಂಚೆನೆ ಬೋಡೆ ಈ ಫ್ಲೈಟ್ ಗಾಲಿಡ್ ಉಪ್ಪನ್ ಮಾತ್ರ ಫ್ಲೈಟ್ ಲ್ಯಾಂಡ್ ಆಗಲಕ್ಕೆ ಇನ್ಸ್ಟ್ರಕ್ಷನ್ಸ್ ಕೊರ್ಪೆರಿಗೆ ಹೆಂಗ್ ಗೊತ್ತು ಜಾನ್ಕೊನೊತ್ತು ಜತ ಆಗ ಇನ್ಸ್ಟ್ರಕ್ಷನ್ಸ್ ಕೊರ್ಬೇಕು ಟೇಕ್ ರನ್ವೇ 42 right or you'll be landing at this speed, you'll be taking this runway, you'll be landing here, this is your taxi way ಎಂದು ನಮ್ಮ ಕುಡ್ಲದ ಡ್ರೈವರ್ ಮಿನಿ ಫ್ಲೈಟ್ ಇತ್ತಂಡ ಮಿನಿ ಪೈಲಟ್ ಪಂಡಕ್ಕೆ ಏನೇನ ಸರ್ ಟೇಕ್ ದ ಲೈನ್ 40 ಈ ಬೊಕ್ಕಪ್ಪನ ಮಾರೆ ಈತ ಸಮಯದಿಂದ ಸ್ಟೇಟ್ ಬ್ಯಾಂಕ್ ಪೊಕ್ಕದ ನೀನು ಏರ್ಪೋರ್ಟ್ ಬಾರಿ ಮಲ್ಲನ ಉಂತಾದ ಅಡ್ಡ ಇಂಚ ತಿರ್ಗಾ ಜಬಡಾವತ್ತಲ್ಲ ಜನಕಲೇನು ಇನ್ ಅ ವೇ ಇಟ್ ಈಸ್ ಕಾನ್ಫಿಡೆನ್ಸ್ ಅಂದಾತ ಫ್ಲೈಟ್ ದ ಬಾತಿರ್ದಾಂಡು ಬಸ್ ದ ಬಾತಿರ್ದಾಂಡು ನೆಕ್ಸ್ಟ್ ಕಮಿಂಗ್ ಬಿಟ್ ಟು ದ ಲಾಸ್ಟ್ ಬಿಟ್ ಆಫ್ ದ ಸ್ಟ್ಯಾಂಡ್ ಅಪ್ ತುಳು ಬರ್ಪಿನ ಕಲೆಗೆ ಮಾತ್ರ ಒಂದು ಅರ್ಥವು ಏನೋ ಫೇವ್ರೇಟ್ ಭಾಷೆ ತುಳು ದಾಯಕ್ ಪನ್ನಡ ಥ್ಯಾಂಕ್ ಯು ಅದೇ ನಮ್ಮ ಮಾತನಲ್ಲ ಫೇವ್ರೇಟ್ ಭಾಷೆ ತುಳು ಅಂಡ ನಿಕನ ರೀಸನ್ ಎನ್ನ ರೀಸನ್ ಒಂದೇ ಡಿಫ್ರೆನ್ಸ್ ಉಂಡು ಇತ್ತ ಕ್ಲಾಪ್ ಪಾಡ್ನೆಕೊಲ್ ರೆಡಿ ಆಪೇರ ಚಪ್ಪಲ್ ಪತ್ತೊನ್ಗ ಮುಜಿಗಾಸ್ತೆ ಫಸ್ಟ್ ಮಿತ್ತದೀನಿ ಚಪ್ಪಲ್ ತೆಪ್ಪುಚ್ಚರಿ ಎನ್ನ ರೀಸನ್ ಒಂದೇ ಡಿಫ್ರೆಂಟ್ ಉಂಟು ತುಳು ಮಸ್ತ್ ಎನ್ನ ಫೇವ್ರೇಟ್ ಲ್ಯಾಂಗ್ವೇಜ್ ದಾಪನಾಗ ಐಟರ್ದು ಈಸಿ ಲ್ಯಾಂಗ್ವೇಜ್ ಬೇತೆ ಓಲೇಜ್ ಕಲ್ಪರೆಗತ್ ಪಾತೆರೆ ಗೊತ್ತಿದ್ದಿನ ಕಲೆಗೆ ಮಾತ್ರ ತುಳುಡು ಮಸ್ತ್ ಎಫರ್ಟ್ ಕಮ್ಮಿ ನಿಕುಲ್ ನಂಬು ಜಾಡ ಮನ್ಪೆ ಬೇತೆ ಓವೇ ಭಾಷೆ ಅವಡು ಆ ಭಾಷೆಡ್ ನಿಕಲೆಗ್ ಓಲ ವಿಷಯನೊಂಜಿ ಎಸ್ ಪನೊಡ್ಡ ಎಸ್ ಓಕೆ ಹೌದು ಮಸ್ತ್ ರೀತಿಡ್ ಪಂಡ್ರೆ ಪುಂಡು ತುಳುಡು ಓಕೆ ಪಂಡ್ರೆ ಈಸಿ ಖಾಲಿ ಹಾ ಅಂದ ಅತ್ತ ಬೊರ್ಚಿ ಪಂಡ್ರೆಗ್ಲ ಮಸ್ತ್ ಈಸಿ ಅವೇನೆ 2 ಸಲ ರಿಪೀಟ್ ಮಾಡ್ದಾಣ ಹಾ ನೆಟ್ಟರ್ದು ಈಸಿ ಲ್ಯಾಂಗ್ವೇಜ್ ಉಂಟು ತುಳುಡು ಎತ್ತೋ ವಿಷಯಕ್ಕೆ ನಮ್ಮ ವರ್ಡ್ಲ ಯೂಸ್ ಮಲ್ಪುಜ ಖಾಲಿ ಸೌಂಡ್ ಮಾತ್ರ ಇತ್ತೆ ಎನ್ನಲೆ ನಿಕುಲ್ ಒಂಜಿ ಗಾಡಿನ ಉಂತವ್ರೆ ಒಂದು ಟ್ರೈ ಮಲ್ತೊಂದಿಲ್ಲ ನಿಕುಲ್ ಗಾಡಿ ಉಂತವ್ರೆ ಅನ್ನಾಗ ಕುಡೋರು ಏರ್ ಬದನ್ಪೆ ನೆಟ್ಟೆ ಎಂಕುಲ್ ಗಾಡಿ ದೀಪ ಅನ್ ನಿಕುಲ್ ಐಕ್ ರಿಪ್ಲೈ ದಾದ ಮಲ್ಪರ್ ಇಜ್ಜಿ ಮಾರೆ ಎಂಕುಲೆ ದೀಪ ಎಂಕುಲ್ ನಾಡ್ದು ಆಲಿ ಓ
ಫಿನಿಶ್. ಆಯ್ ಪನ್ಪೆ ಅತ್ತು ಎಂಕುಲ್ ಗಾಡಿ ದಿವರ ಎಕಡೆ ಜನ ಉಂತಾದ ಅಪ್ಪ ನಿಕುಲ್ ಪಿರ ಲಡೈ ಮಲ್ಪರೆ ಉಂಡ ನಿಕುಲ್ ದಾಲ ಪಂಡ್ರಂಡ ಇಜ್ಜಿ ಎಂಕುಲ್ ದೀಪ ಎಂಕುಲ್ ದಾಲೇಜಿ ಖಾಲಿ ಇತ್ ಪಣ ಈಸಿ ಆತ ಬೇತ ಲ್ಯಾಂಗ್ವೇಜ್ ಅದ ಎಫರ್ಟ್ ಪಾಡ್ರಂಡ ಖಾಲಿ ಶಬ್ದುಲೆಡೆ ನಮ್ಮ ಏತೋ ಬೇಲೆ ಅದು ಪೋಪುಂಡು. ಫಾರ್ ಎಕ್ಸಾಂಪಲ್ ಒಂಜಿ ಬ್ಯಾಡ್ ನ್ಯೂಸ್ ನಂಗೆ ಕೇಂದ್ರ ದಿಕ್ಕಂಡು ಬಾಕಿದ ಭಾಷೆಡ ಅಂಡ ಏತ್ ಉಡ್ಡ ಐಕ್ ರಿಪ್ಲೈ ಕೊರಡು ಓ ಐ ಆಮ್ ವೆರಿ ಸಾರಿ ಟು ನೋ ವೆರಿ ಸ್ಯಾಡ್ ಟು ನೋ ಬಹುತ್ ಬುರಾ ಲगा मुझे सुन के ನಮ್ಮ ಕಾಲಿ ಒಂಜಿ ಬ್ಯಾಡ್ ನ್ಯೂಸ್ ತಿಕ್ಕಿನಿಗೆ ಶೇ ಮಸ್ತ್ ಬ್ಯಾಡ್ ನ್ಯೂಸ್ ಅಂಡ ಶೇ ಶೇ ಮಸ್ತ್ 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 ಶೇ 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 ಈಸಿ ಆತ ಇನ್ನಲೆ ಇತ್ತೆ ಏರೋ ಒಂಜಿ ದಾದನ ಮಲ್ಲ ನಿಕಲಿಗೆ ಎಕ್ಸ್ಪ್ಲೇನ್ ಮಲ್ತು ಬಂದಿರೋ ಒಂಜಿ ಮಲ್ಲ ಫಾರ್ಮುಲಾ ಎಕ್ಸ್ಪ್ಲೇನ್ ಮಲ್ತೀರ ಅವು ನಿಕಲಿಗೆ ಅರ್ಥ ಆಯ್ಚಿ ಆಯ್ತು ಬೊಕ್ಕ ನಿಕುಲ್ ಬೇತೆ ಭಾಷೆ ಅಂಡಪ್ಪ ನೋಡಿ ಪಾರ್ಡನ್ ಮೀ ಆರ್ ಇನ್ನೊಮ್ಮೆ ನನಗೆ ತಿಳಿಸ್ಬೋದಾ ಕ್ಯಾ ಮುझे दोबारा समझा सकते हो ತುಳುಡ್ ಸಿಂಪಲ್ ದಾಲ ಪಂಡ ಅರ್ಥ ಆಯ್ಚಿನ ಏನ್ ಬೇತ ಊ ಭಾಷೆ ಇದು ಈಸಿಟ್ ಪಾತಾರುಂಡು ನಂಗೆ ಅಂದ ಇಟ್ಸ್ ಅ ವೆರಿ ಈಸಿ ಲ್ಯಾಂಗ್ವೇಜ್ ಆಂಡಲ ಕೆಲವು ಸರ್ತಿ ದಾದೆ ಪಂಡ್ಬೋದಂಡೆ ಈ ಈಸಿ ಲ್ಯಾಂಗ್ವೇಜ್ ಇತ್ತಲ್ಲ ನಮ್ಮ ಬೇತೆ ಭಾಷೆನ ಪಾತಾರೆ ಟ್ರೈ ಮಾಡ್ಬೋದು ಮಸ್ತ್ ಈಸಿ ಲ್ಯಾಂಗ್ವೇಜ್ ನಂಗೆ ಬೋಡಿ ತಿನ್ನತ್ತ ನೆಟ್ಟೆ ಆಪ್ಷನ್ಸ್ ಉಂಡು ಎಂಚಲ ಒಂಜಿ ಭಾಷೆನ ತಿರ್ಗಾದ ಪಾತರಲ್ಲಿ ಬಟ್ ಸ್ಟಿಲ್ ನಮೇನು ಐ ವಾಂಟ್ ಟು ಟಾಕ್ ಇನ್ ಇಂಗ್ಲಿಷ್ ಫುಲ್ XYZ ಇಂಗ್ಲಿಷ್ ಮರ್ಯಾದೆ ಇಪ್ಪು ಲೈಕ್ ಅದ ಇತ್ತನೆ ಪನ್ಪಿನ ನಾನು ಒಂಜಿ ಜಾಗ ಈತೆಲ್ಲೇ ಜಾಗ ಇತ್ತನು ಯಾನ್ ಗಾಡಿ ಅಂತ ಪನ್ನಾಗ ಎದುರ್ದ ಸ್ಕೂಟರ್ದಾರ ಮನಿಜ ಎಕ್ಸ್ಕ್ಯೂಸ್ ಮಿ ಬಡಿ ಐ ನೀಡ್ ಟು ಪಾರ್ಕ್ ಮೈ ಕಾರ್ ಹ್ಯಾವ್ ಟು ಗೋ ಅವ ಶೋ ಪನ್ನ ರಪ್ಪಲ ಕೊಂಬೋತೀರ ಹಿಂಗೆ ಅಪ್ಪ ಗೊತ್ತಾಣ ಒಂದು ಇಂಗ್ಲೀಷ್ ಬಾತಿರನ ಮಾತ್ರ ನಮ್ಮ ಮರ್ಯಾದೆ ಅವೇನೇ ತುಳುಡ್ ಪಂಡೆ ಗೆಂತಿದ್ದೀನಿ ಜಾಜನ್ ಏನಂದು ಐಕ್ ಈ ಇಂಗ್ಲೀಷ್ ಪಾತ್ರ ಪೋದು ಕೆಲವರು ನಾಚಿಕೆಟ್ ದಿನ ಸಿನಾರಿಯೋಸ್ ಉಂಡು ಎನ್ನೊಂದು ಅಂಕಲ್ ಉಳ್ಳೇರು ಮಾತಾಡ್ನಿಲ್ಲ ಲೊಪ್ಪೇರು ಎಂಕಲೇನು ಇಂಗ್ಲೀಷ್ ಮೀಡಿಯಂ ಗೆಂಚಲ ಪಾಡ್ದೇರಾ ಎಂಕನ ಫ್ರೆಂಡ್ಸ್ ಬಂದಾಗ ಎಂಕ ಅಂಕಲ್ ಅಂತ ನೋಟು ಸೇರಿದ ಇಂಗ್ಲೀಷ್ ಪಾತೇರು ಇಂಗ್ಲೀಷ್ ಬರ್ಪುಜಿ ಅಂಡ್ ಆರ್ ಇಂಗ್ಲೀಷ್ ಪಾತೇರು ಅರ್ನಲ್ಲೇ ಕೂಡ ಅವೇ ಇಂಗ್ಲೀಷ್ ಫ್ರೆಂಡ್ಸ್ ನಕಲು ಹಾಯ್ ಯಂಗ್ ಜೆಂಟಲ್ಮ್ಯಾನ್ ಏಮಂಡ ಅವು ಪೊನ್ನಿ ಹಾಯ್ ಯಂಗ್ ಲೇಡೀಸ್ ಜೆಂಟಲ್ಮ್ಯಾನ್ ಅರ್ನಲ್ಲೇ ಕೊಡು ಜೆಂಟಲ್ಮ್ಯಾನ್ ಈಸ್ ಜೆಂಟಲ್ಮ್ಯಾನ್ ಓನ್ಲಿ ಲೇಡೀಸ್ ಅಂಡ ಲೇಡೀಸ್ ಅಂತಿರ್ಗಣ್ಣ ಇರ್ ನಂಬರ್ ಇಜ್ಜ ಲಾಸ್ಟ್ ಟೈಮ್ ವಾಶ್ರೂಮ್ ದಲ್ಪ ಪೋನ ಕ್ಯಾಂಪಂಡ್ ಒಂದು ಜೆಂಟ್ಸ್ ವಾಶ್ರೂಮ್ ಪೋನ ಅಪಕಂಡ ಲೇಡೀಸ್ ಪೊಂಜೋನ ವಾಶ್ರೂಮ್ ಲೇಡೀಸ್ ಪೊಂಜೋನ ವಾಶ್ರೂಮ್ ಮುಂದಲ್ಲ ಉಂಡ ಲೇಡೀಸ್ಲ ಪೊಂಜೋಲ ಒಂಜದ ಬಟ್ ಆಂಡಲಾರಿಗಂತ ಇಂಗ್ಲೀಷ್ ಪಾತೇರ್ನ ಮರ್ಲು ಈ ಇಂಗ್ಲೀಷ್ ಪಾತೇರ್ನ ಮರ್ಲಡ್ ಅಲ್ಪ ಅಲ್ಪ ಇಂಗ್ಲೀಷ್ ಪಾತೇರ್ದು ಕೆಟ್ಟಿದ್ದೇರು ಕೋವಿಡ್ ಬಂದಾಗ ವೆನ್ಲಾಕ್ ದ ಎದುರು ಒಂದು ಮಾತ್ರೆಗೆಲ್ಲ ಸಪೋರ್ಟ್ ಮಾಡ್ತೊಂದಿಲ್ಲ ಸ್ಟೇ ಪಾಸಿಟಿವ್ ಅಕುಲ್ ಪಾಪ ಕೋವಿಡ್ ಟೆಸ್ಟ್ ಬಂದು ವಿದೇ ಬರೋದಿಲ್ಲ ಸೇರ್ ಸಮ ಹಾಕಿದ್ದೇರು ಗುರು ನಾನೊಂಜುಂಡು ಜೋಕುಲ್ನ ಕೆಬಿಕೊಂತ ಕೈಪತ್ಲಿ ಇಂಚಪ್ಪವರ ತಣ್ಣೀರ್ ಬಾವಿದ ಅಲ್ಪ ಒಂಜಿ ಒಂಚೂರು ಮತ್ತು ಜಾಗೆ ಮತ್ತು ಕ್ಲೀನ್ ಮಲ್ತದ್ದು ರೆಡಿ ಮಲ್ತು ಶೋಕ್ ಮಲ್ಪಗ ಪ್ಲ್ಯಾನ್ ಮಲ್ಪನಾಗ ಏರ ಪಂಡೇರ್ಗೆ ನೆಟ್ಟೆ ಪಜೀರ್ ಮತ್ತು ಜಾಸ್ತಿ ಉಂಡು ದೆಪ್ಪಾಗ ಮೇರೆಗೆ ಪಂಡ್ರೆತ್ತಿನ ಅಲ್ಪ ಪಜೀರ್ ಚೂರು ಉಪ್ಪುನ್ ದೆಪ್ಪವನ ಬೊರ್ಚಿಂದು ಮೇರ್ ಬಂದು ದ್ಯಾಟ್ ಈಸ್ ನೆಗ್ಲಬಜಿಲ್ ಪಂಡ್ರೆತ್ತಿನ ನೆಗ್ಲಿಜಿಬಲ್ ಆಯ್ತದ ಬೊಕ್ಕ ಒಂಜಿ ಅರ್ನೊಟ್ಟು ಕಾಂಡೆ ಬ್ರೇಕ್ಫಾಸ್ಟ್ ಆತಂಡು 7 ಕೋರ್ಸ್ ದ ಮೆನು ಇತ್ತು ಇಂಚ ಇತ್ತಿನ ಅಲ್ಪ ಜಾಕೆಟ್ ಮತ್ತು ಮೇರೆ ಇಂಗ್ಲೀಷ್ ಪಾತಾರೆ ಪೋದು ಕೆಲವು ಜಾಕೆಟ್ ಬಿಟ್ಟು ತಿಂತೇರು ರೀಸೆಂಟ್ಲಿ ಅವ್ರ ಎಂಕುಲು ಒಂಜಿ ಪಿಕ್ಚರ್ ಬೋದಿತ್ತ ಪಿಕ್ಚರ್ ಬೋದು ಕುಲೊಂದ ಪಿಕ್ಚರ್ ಸ್ಟಾರ್ಟ್ ಆತೆ ಮಸ್ತ್ ಜನ ಉಳ್ಳೇರು ಥಿಯೇಟರ್ ಇಂಗ್ಲೀಷ್ ಫಿಲ್ಮ್ ಅವು ಎಂಕಲ ಅರ್ಥ ಆತಿ ಕ್ರಿಸ್ಟೋಫರ್ ನೋಲನ್ನ ಪಿಕ್ಚರ್ಗೆ ಇಂಚಿನ ನಂಗೆ ಗೊತ್ತಾಗ ಫುಲ್ ರಿವರ್ಸ್ ಇಡ್ಬೋದುಂಡು ಮಾತ ಅಂಚೆ ಎಂಕುಲೇನೆ ಓಲ್ಲ CD ಸರಿಜಿತ್ತು ಜೋಡು ಬಂದು ಕುಲೊಂಡ ಪಿಕ್ಚರ್ ಆವಂದಿತ್ತಿ ಲೆಕ್ಕನೆ ಒಂಚೂರು ಕೊಡ್ತುಡು ಎನ್ನ ಅಂಕಲ್ ಕ್ಲಾಪ್ ಬಟ್ಟೊಂದುಲ್ಲೇರು ಆನೆ ಹೆಂಗೆ ಅರ್ಥ ಆಯ್ತು ಅರೆಗೆ ಮಾತ್ರ ಥಿಯೇಟರ್ ಡೈರೆಕ್ಟ್ಲಿ ಅರ್ಥ ಆಚೆ ಮಾತ ಕ್ಲಾಪ್ ಕೊಟ್ಟು ಒಂದಿಲ್ಲ ಮೊಬೈಲ್ ಲೈಟ್ ಆನ್ ಮಲ್ ತೂಪೆ ಎನ್ನ ಅಂಕಲ ಶೇಖರನ್ನ ಲೆಕ್ಕ ಅಂಚ ಸೈಯಡ್ ಅಂಚಿ ಈಜಂಟ ಎಂಚಿನ ಪಾತೇರನ್ನು ಬಂದು ಪೂರ ಬಾಯ್ಡ್ ಮತ್ತು ದೀದು ಹೂ ಒಂದು ಉಡ್ತದಿನ ಒಂಜಿ ಕನ್ನದಿಲ್ಲ ಹೋತು ಕಣ್ಣು ಇಂಚ ಕೆಂಪು ಪಾತನ ಇಂಚಿನ ಮಲ್ಪುನ್ ಬಂದು ಈಜಂಟ ಒಂಜಿ ಉರ್ಪುಗ ಬಂಡ್ರೆ ಬಾಯ್ಡಿದ್ದಿ ಒಂದು ಒಡೆ ಉರ್ಪುನ್ ನನ್ನ ಅಂಚಿ ತುಯ್ಯ ಇಂಚಿ ತುಯ್ಯ ಗುರ್ತ ಇಜ್ಜಂದಿನ ಲಾಸ್ಟ್ ಗಾರ್ಡನ್ ಬಂದಿದ್ದೆ ಅಂಕಲ್ ಅಂತೆ ಕನ್ನಡ ಕಜಾ ಬುಡ್ದು ಅಂತ ಉರ್ಪುಲೆ ಎರಡಂಡ್ಲ ಉರ್ಪರ ಬಣ್ಣೆ ಈ ಜನಲ ಇಂಚ ನಾಡು ನಾಡ್ದು ಅಂಚಿ ಸೈಡ್ ಆನೂಲ್ ಕುಲ್ದಿರೇನ ಬರೀ ಅಕಲ್ಡ ಬಂತೋಲಿ ಅವೇನು ಬಿಡ್ದು ಇಂಚಿ ಸೈಡ್ ಕುಲ್ದಿನ ಪೊಂಜೋ ಏನು ಕುಟೊಂದುಂಟು ಕುಟೊಂದು ಆರ್ ಎಕ್ಸ್ಕ್ಯೂಸ್ ಮೀ ಪಂಡೇರು ಎಕ್ಸ್ಕ್ಯೂಸ್ ಮೀ ಪಣ್ಣಕ್ಕೆ ಈ ಜನ ದೆತ್ತಿ ಬೈಡ್ ಇಂಗ್ಲೀಷ್ ಎಕ್ಸ್ಕ್ಯೂಸ್ ಮೀ ಮೇಡಮ್ ಗಿವ್ ಹಿಮ್ ಅ ಬ್ಲೋ ಜಾಬ್ ಪಾನ್ ತಿಂತಿನಾರ್ ಬಾಯಿ ಕೆಂಪ ತಿನೆನ್ನ ಓಕೆ
5 ನಿಮಿಷದ ಟೈಮ್ ಉಂಡ ವಿ ವಿಲ್ ಗೋ ಟು ಮೈ ಫೇವ್ರೇಟ್ ಪಾರ್ಟ್ ಆಫ್ ದ ಸ್ಟ್ಯಾಂಡ್ ಅಪ್ ಇನ್ಫ್ಯಾಕ್ಟ್ ಕುಡ್ಲಡ್ ಎಂಕೊಂಜಿ ತೆಲಿಪವನ ಶಕ್ತಿ ಉಂಡೊಂದು ಜನಕ್ಕುಲು ಅಕ್ಸೆಪ್ಟ್ ಮಾಡಿದ ಚಾನ್ಸ್ ಕೊಡ್ತೀನಿ ಇಟ್ಸ್ ಬಿಕಾಸ್ ಆಫ್ ದಿಸ್ ಐ ವಿಲ್ ಡೂ ದಿಸ್ ಕ್ವಿಕ್ಲಿ 5 minutes ಇಟ್ ಏತ್ ಜನ ಬೈಕ್ ಬಿಡ್ಬಾರ್ ಏತ್ ಜನ ಬೈಕ್ 2 wheelers ಬಿಡ್ಬಾರ್ ನಿಕುಲ್ ಇಂಚ ಕೈದರ್ ತಂಡಿ ಅವಜಿ ಸೌಂಡ್ ಮಲ್ಪೊಡೆಂಕ್ ಕಲ್ಕಲಂತೆ ನೈಸ್ ಈ ಪ್ರತಿ ಬೈಕ್ದ ಒಂಜಿ ಕಂಪನಿ ಉಪ್ಪುಂಡು ಆ ಪ್ರತಿ ಕಂಪನಿ ದಾದಾಂಡ್ಲ ಒಂಜಿ ನಮಕ್ ಪನೊಂದು ಉಪ್ಪುಂಡು ನಮೇನು ಮಾತ ಬೈಕ್ಲ ಒಂಜಿ ಅಂತ ಬಟ್ ಇಟ್ ಈಸ್ ನಾಟ್ ಟ್ರೂ ಪ್ರತಿ ಕಂಪನಿ ಒಂಚೂರು ದಾದಾಂಡ್ಲ ಡಿಫ್ರೆಂಟ್ ಉಪ್ಪುಂಡು ಫಾರ್ ಎಕ್ಸಾಂಪಲ್ KTM ಬೈಕ್ಸ್ಗೆ ಎಂದು ಬರ್ರಿ KTM ದ ನೇಕೆಡ್ ಬೈಕ್ಸ್ ವೆರಿ ಫೇಮಸ್ ದೇಪನ ಆ ಬೈಕ್ ಮಸ್ತ್ ಹಾಕೊಂಡು ಪೋತಿನಿ ಆಯ್ತು ಪಾಪ ಬಿರವರೆ ಪೋತಿನ ಬನ್ನ ಮಸ್ತ್ ಜನ ಪೋತೇರು ಆ್ಯಂಡ್ ಈ ಬೈಕ್ಲ ತುಲೆ ಸ್ಟಾರ್ಟ್ ಮಲ್ಪನ ಒಂಚೂರು ಅಂಚಿಂದನೇ ಸೌಂಡ್ ಮಾಡ್ಬೋದು ವೆನ್ ಯು ಸ್ಟಾರ್ಟ್ ದ ಬೈಕ್ ಇಟ್ ಸ್ಟಾರ್ಟ್ ಸಿಂಗ್ ಇನ್ ಕನ್ನಡ ಹೊಡ್ರು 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 13 ಓಕೆ ವಾದಿನ ಅವ್ರು ಫಿಶ್ ತಾಲಿ ದಿಕ್ಕುಣ್ಗೆ ಅವತ್ತಂದೆ ಈ ಎನ್ನ ಫೇವ್ರೇಟ್ ಬೈಕ್ ರಾಯಲ್ ಎನ್ಫೀಲ್ಡ್ ಎನ್ನ ಫೇವ್ರೇಟ್ ದಾಯ್ ಬಂದಾಗ ಲೈಫ್ ಅದೊಂದು ಒಂದು ದುರಾಭ್ಯಾಸ ಬೋಡತ್ತೆ ಏನು ರಾಯಲ್ ಎನ್ಫೀಲ್ಡ್ ಇರ್ತದೆ ನಾವೇ ದುರಾಭ್ಯಾಸ ಅಪಾಪ ಖರ್ಚು ಮಲ್ಪ ಒಂದು ಬಗ್ ಒಯ್ಕಲ ಕಾಸು ಹೊರಿವು ನೆಜ್ಜಿನ ಮಾಡೋದು ರಾಯಲ್ ಎನ್ಫೀಲ್ಡ್ ರೆಡ್ ಬರ್ಬೋದು ಒಂಜಿ ಹೊಸ ಮಾಡಲ್ ಒಂಜಿ ಪರಾತ್ ಮಾಡಲ್ ಹೊಸ ಮಾಡಲ್ ಎಂಚ ಬಂದಾಗ ಅವು ಬೊಕ್ಕ ಬನ್ಪೆ ಸುರುಡು ಪರಾತ್ ಮಾಡಲ್ ಬರ್ಕ ಪರಾತ್ ಮಾಡಲ್ ಅವು ಸ್ಟಾರ್ಟ್ ಮಲ್ಪನ ನಿಗಲಿ ಗೊತ್ತಿತ್ತು ನತ್ತು ಲೈಕ್ ಒಂಚೂರು ಹುಷಾರ್ದ ಅಂತ ಉಪ್ಪುನ್ ಜಾಸ್ತಿ ಅವು ಬೈಕ್ ಇಲ್ಲೇ ದನಿಡೊಪ್ಪುನ್ ಕಡಿಮೆ ಗ್ಯಾರೇಜ್ ದಾರ್ಡ್ ಉಪ್ಪುನ್ ಜಾಸ್ತಿ ಎರಡಲ್ಲ ಇತ್ತಿಂಡಾಕುಲ್ ಬಂದ್ಬೇರೆ ಅಂದ್ ಎಂಡಲ್ಲ ಅಂಜಿ 10 ವರ್ಷ ದಿಂಚುಂಡು ಯಾನ್ 2 ವರ್ಷ ಬಿಡ್ತೀನಿ ಮಾತ್ರ ಬೊಕ್ಕ 8 ವರ್ಷ ಗ್ಯಾರೇಜ್ ದ ಶೇಖರ ನಡೆ ನಿತ್ತನು ಅವು ಬೈಕ್ ಸ್ಟಾರ್ಟ್ ಮಲ್ಪನ ಅಂತಲೇ ಫಸ್ಟ್ ಶೀತ ಅದು ಲೈಕ್ ಆಯ್ತು ಬೊಕ್ಕ ಬೈಕ್ ಸ್ಟಾರ್ಟ್ ಬುಡ್ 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 ಏನನ್ ಬುಡ್ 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 ಬೈಕ್ಲ ಬನ ಇಂಜ ಹೋದಂಡೆ ಏರ್ ಪಕ್ಕಡೆ ವಿದಾಡ್ನ ಸಹ ಯಾನ್ ಪುದರ್ ರಾಯಲ್ ಅದ ನಮ್ಮ ಸ್ಟಾರ್ಟ್ ಮಾಡ್ಬಿಟ್ಟು ಬಂದು ಹೊಸ ಮಾಡಲ್ ರಾಯಲ್ ಎನ್ಫೀಲ್ಡ್ ಅಂಚತ್ ಓ ಬೈಕ್ ಪೋಪುಣ ಅಂಡ ಒಂತೆ ಐಟಕುಲ್ ಎಂಚಿನ ನಾ ಕುಲ್ಲ ನಾಗೊಂತೆ ಅಂಕುಡು ಒಂಕು ಕುಲ್ಲದೆ ರೈಟ್ ಒಂತೆ ವೈಬ್ರೇಷನ್ ಜಾಸ್ತಿ ಬೆರಿಬೇನೆ ತಗೊಲ್ ಮತ್ತೆ ಆ ಬೈಕ್ ಇಟ್ಬೋದು ಬೆರಿಬೇನೆ ಸರಿ ಹಾಕೊಂಡು ಬೆರಿಬೇನೆ ದಾಂತಿನೊಕಲ್ ಐಟ್ ಪೋರೆ ಬಲ್ಲಿ ಬೆರಿಬೇನೆ ಶುರು ಹಾಕೊಂಡು ಅವು ಬೈಕ್ ಸ್ಟಾರ್ಟ್ ಬಿಡ್ಲಿ ಅವು ಬೈಕ್ದ ಅವಸ್ಥೆ ಜನ ಫಾಸ್ಟ್ ಪೋನಾಗ ಐತರ ಮಿರರ್ ಉಂಡದ ಅವು ಟಾಟಾ ಮಲ್ತೊಂದು ಪುಣ್ ಮಾತಾರೆ ಯಾನ್ ಹೊರ ಮಿರರ್ ತೂಪಿನ್ ಪಿರೋಡ್ ಗಾಡಿ ತಗೊಳ್ತಾ ನೀ ನಮ್ಗೆ ಡ್ಯಾನ್ಸ್ ಬರೋದಿಲ್ಲಿರೋ ಅಕುಲ್ ಸರಿ ಇಲ್ಲಿರಿ ಎನ್ನ ಮಿರರ್ ಡ್ಯಾನ್ಸ್ ಮಲ್ತದುಂಡು ಆ ಬೈಕ್ ಸ್ಟಾರ್ಟ್ ಮಲ್ಪನಲ್ಲ ಪನ್ಪಿನ ಹಂಚಿನಿ ಪನೈಕ್ ಪೋಡಿಗೆ ಓಲ್ ಕದೆಲ್ದು ಬೂರ್ವೆ ಅನ್ನೋದು ನೆಕ್ಸ್ಟ್ ಈ ಮಲಮಲ್ಲ ಬೈಕ್ ಉಪ್ಪುಂಡು ವಾದಿಡಲ್ಲ ಅವ್ರು ಎತ್ತನ ಅನ್ನೋದು ಅವು ಬೈಕ್ದ ಟಯರ್ ಇತ್ತಿತ್ತಾಗೆಲ್ಲ ಸ್ಪೋರ್ಟ್ಸ್ ಬೈಕ್ ರೈಟ್ ಕುಲ್ಲುನ ಕುಲ್ಲ ಇಂಚೆನೆ ಪುನಃ ಡೌನ್ ಟು ಅರ್ತ್ ಪೀಪಲ್ ಪಿರೋಡ್ ಕುಲ್ದಿನಕುಲು ಅಲ್ಲ ಗಣಪತಿ ವಿಸರ್ಜನೆಗೂ ಇಲ್ಲಗ ದೂರ ಅಡ್ತು ಅನ್ಪಿನ ಅಲ್ಲೇ ಒರ್ತಿ ಪುಣ್ಣು ಬರೊಂದುಲ್ಲಲು ಇಜ್ಜಿ ಎದುರು ಆಯ್ಲ ಮುಸೊಂದುಲ್ಲೇನೆಲ್ಲ ಎತ್ತೋ ಇಲ್ಲಲೇಡು ಐಕೋಸ್ಕರನೇ ತಡ್ಯ ಕಟ್ಟದೆ ಅಮ್ಮನ ಕಲೆ ಮದಕೊಳ್ರೆ ಒಂಜಿ ರೆಡಿ ಎಸ್ ಒಳ್ಳೆ ಮಗೆ ಮುಲ್ಲನ ಪೋ ಮಗ ಅವಂಜಿ ರಥದ ಫೀಲ್ ದಿಕ್ಕೊಂಡು ಜನಕ್ಲೆ ಈ ಮಲಮಲ ಸೂಪರ್ ಬೈಕ್ಸ್ ತುಲೆ ಅವು ಎಂಚ ಫಾಸ್ಟ್ ಪೋಪುಂಡು ಅವು ಪೋಪಿನ ಬರ್ಪಿನ ಸೌಂಡ್ ಎಲ್ಲ ಅವೆಂತು ಜನಕ್ಕುಲ್ ಪನ್ಪಿಲ್ಲ ಒಂಜಿ ಪೋಯೆ ಅಲ್ಲಿ ಬಂದ ಬರಿ ಕುಂತಿಲ್ಲ ನಾವು ಒಯ್ತು ಪೋಪುಂಡು ಪಿರ ಪೋಪಿನ ಪೋಯೆ ಪಕ್ಕೊಂಜಿ ಅರ್ಧ ಗಂಟೆ ಬಿಟ್ಟು ನ್ಯೂಸ್ಲ ಬರ್ಪಣ್ಗೆ ಅತ್ತೆ ಚಾಪರ್ದು ಪಿರ ಬತ್ತೀರ ನಿಕುಲು ಇಂಚೆನೆ ಪೂರ ಖಾಲಿ ಮಲ್ತು ಬಿಡ್ಪಾರ ಅಂದ್ ಮಾತ್ರೇನು ಲಾಸ್ಟ್ ಆ್ಯಂಡ್ ಮೈ ಫೇವ್ರೇಟ್ ಬೈಕ್ ಒಂದೇನು ಯಮಹ ಅಂದ್ ಬಂದ್ಪೇರು ಎಸ್ ಈ ಬೈಕ್ ಎಂಚವನ್ನಾಗ ಒಂದು ಬೈಕ್ ಮಲ್ದಿನೇ ಅಮಸರಡಿತ್ತಿನಗಲಿ ಪನ ನಿಕುಲು ಆರಾಮುಡಿತ್ತಂಡ ನಿಕಲಿಗೆ ಆಕ್ಟಿವ್ ಆಡ್ ಮತ ಬಲಿ ಸ್ವೀಯ ಪೋಂಡ ನಿಕುಲು ಆಯ್ತು ಕರೆಂಟ್ ಒಂಜಿ ಮತ ಬೈದನ್ ಮಿಕ್ಸರ್ ಗ್ರೈಂಡರ್ ಅವು ಪೋನಾಗಲ್ಲ ಏರ ಬುಲ್ತಿಲೆ ಕಾಪಿ ಅರೆ ದಾದಂಡ ಅರೆ ಇಲ್ಲ ಕಂಡ ನೀ ಸೀರೆ ದೇತ ನೋಡ್ಚಿ ಬಂಡರ್ಗೆ ಇತ್ತ ದಾದಂಡು ಇತ್ತ ಒಂಜೇ ಸೀರೆ ದೇತ್ ಕೊರ್ನಿಗೆ ಅವು ಮತ್ತುಂಡು ಅಟ್ಲೆ ಈ ಯಮ ಮತ್ತುಂಡು ಅದೊಂದು ಅಮ್ಮಸರನೆ ಪನ್ನಾಕಲಿಗೆ ನೀರುಳ್ಳಿ ಕಂಡ್ರೆ ಎತ್ತಂಡಲ್ಲ ಅವ್ಳು ಗ್ಯಾಸ್ ಅಡಿ ಎಣ್ಣೆ ದೀತಾರ ಆಲ್ರೆಡಿ ಗೊತ್ತಂಡ ನನ್ನ ರಪಕ್ಕ ಬರೋಡು ಅಂಚಿಂದ ಎಮರ್ಜೆನ್ಸಿ ಮತ್ತೆ ಅವು ಬೈಕ್ ಸ್ಟಾರ್ಟ್ ಮಲ್ಪನಲ್ಲ ಅವು ಪನ್ಪಿನ್ಲ ಆಯ್ತ ಸೌಂಡ್ ಒಂಜೆ ಪೋಯೆ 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 ಪೋಯೆ
Chennamala Boya. Thank you so much. You have been fabulous. Arpit. See, people are enjoying. Irpandari inchina Sharmila. Itta jana bartupopuna jana untera. Nun zeppara jana idar mad. Derth katon daram. Jana untera ant. Orra anchir dinchitule. Encha jana leru. Onja 5 ನಿಮಿಷ ಕಂಟಿನ್ಯೂ ಮನ್ಪುಗ. ಏತ ಜನ ಬೊಂಬೈದ ಫ್ಯಾನ್ ನ ಕ್ಲೂಲಿರು ನಮ್ಮ ಅರ್ಪಿತ್ ನ. ಯಾ ನಿಕ್ಲೆ ಅಲೆ. ಗಂಟು ಮುಟ ಪಾಯಿದಾರಲೇರ. ಈತ ಮುಟ ಲೈಟ್ ಎತ್ತಿಚೇರಣ. ಓಕೆ ಏನ ಅರ್ಪಿತ್ ನ ಬಗ್ಗೆ ಒಂಜಿ ಪನ್ನೋಡೆ. ಅರೆಗ ಬೊಂಬೈಡು ಭಯಂಕರ ಫ್ಯಾನ್. ದಾದ ಎಂದು ಪಂಡ ಫ್ಯಾನ್ ನ ಕ್ಲೂಲಿರು. ಅರೆ ಒಂಜಿ ಟೈಮ್ ಡು ಬೊಂಬೈಗೆ ಪೋರ ಪೋಡಿಗೆ. ದಾ ಎಂದು ಮಂಡ ಓಲು ಬೆಟ್ಟು ಊರುಂಡು ಒಂದು. ಅಂಚ ಇದೊಂದು 5 ನಿಮಿಷ. ಐ ಥಿಂಕ್ ಎವ್ರಿಬಡಿ ವಾಂಟ್ಸ್ ಟು ಹ್ಯಾವ್ ಫನ್. So 5 more minutes. See. Okay. A complaint girl but dire gonji kudu. Enna ave kaase ಜಾಸ್ತಿ ಬೆಲೆ ಅಲ್ಪೈ. See am pande ಮಧ್ಯಾಹ್ನದ ಪೊರ್ತುಗು ಬಡ ಅಂಡ ಸೀ ಫುಡ್ ಥಾಲಿ ಅಲ್ಪ ಪೋಂಡಾರ್ದ ಅಲ್ಲ ಬೊಚ್ಚಿ ಬರೋಚಿ ಬನೆ ಇರದೆ ಮುಕಲ್ಪ ಬಿಲ್ ಕೊರಣ ಓಕೆ ಯಾನ್ ರಡ್ಡೆ ವಿಷಯ ನಿಕಲೆ ಫಸ್ಟ್ ಒಂಜಿ ಎಂಕವು ಮಲ್ದಿತ್ತಿನ ಸ್ಕ್ರಿಪ್ಟ್ ಸರಿ ನೆನಪಿಜ್ಜಿ ರಡ್ನೆ ತೇನೈಟ್ ಕೆಲವು ಆಡ್ ಮಲ್ಪೊಂದುಲ್ಲ ಅವು ಎನ್ನ ಸ್ಕ್ರಿಪ್ಟ್ ಆತವು ಅವು ನನೊಂಜಿ ಜನತ ಸ್ಕ್ರಿಪ್ಟ್ ಅವೇನೇನು ಮುಲ್ಪ ಆಡ್ ಮಲ್ತೊಂದುಲ್ಲ ವಿದೌಟ್ ಹಿಸ್ ಪರ್ಮಿಷನ್ ಸೊ ಸಾರಿ ಲೆಟ್ಸ್ ನಮ್ಮ ಕುಟ್ಲನಕಲ್ ಮಾತ ಒಂಜಿ ಕುಟ್ಲನಕಲ್ ನಮ್ಮ ಬೇಜಾರ್ ಮನ್ಪು ಜಾಂಚ ಒಂಚೂರು ಲೈಟ್ ಇಡು ಕಾಪಿ ಮಂತಡೆ ಜಬ ನೋ ವೇಸ್ ಅರ್ನ ಕಾಸ್ ಕೊರಡ್ಚೇವೆ ಯಾರು ಬೇಜಾರ್ ಮಲ್ಪುಜೆ ನಮ್ಮ ಒಂಜಿ ಅದು ಅರ್ನ ಲೆಂಕೆ ಕೊರಲಿ ಅಪಗಾಪು ಜಪ ಬಂದೆ ನಾನು ನೀನು ಬೇರೆ ಇಲ್ಲ ಇಲ್ಲ ನಮಗೆ ಬ್ಯಾಂಕ್ ಅಂತ ಬಂದಾಗ ನಾವು ಜಾಯಿಂಟ್ ಅಕೌಂಟ್ ಯಾವಾಗಲೂ ಮೇಂಟೈನ್ ಮಾಡೋದಿಲ್ಲ ಅಕೌಂಟ್ ಬೇತೆ ನಮ್ಮ ಅಲ್ಲ ಮುಂದುತುಲೆ ಸರಿ ಕ್ವಿಕ್ಲಿ 5 minutes ಮಲ್ಪೆ ಏನ್ ಜನ ಬಾಂಬೆ ಫ್ಯಾಮಿಲಿ ತಿನ್ನೋಗ್ಲಿಲ್ಲ ಮುಂಬೈದ ಫ್ಯಾಮಿಲೀಸ್ ಉಂಡು ಮಚ್ಚಂಟರು ನಮಗ್ ಮಾತ್ರ ಒಂಜಿ ವಿಷಯ ಗೊತ್ತು ದಟ್ ನಮ್ಮ ತುಳುಲ ಬಾಂಬೆದ ತುಳುಕಲು ಅಂತ ಡಿಫರೆನ್ಸ್ ಅಲ್ಪ ಒಂದೇ ಫರಕ್ ಉಂಡಾತ ನಮ್ಮ ಲೆಕ್ಕ ಥೋಡಿನ ಪಾತೇರ್ವೇರಾಕು ರೈಟ್ ದಾಯಿಗ್ ಬಂಡ ನಮ್ಮ ತುಳು ತುಳುನ್ ಪಾತೇರು ಅಕುಲ್ ಹಿಂದಿಡ್ ತುಳುನ್ ಪಾತೇರು ಡಿಫರೆನ್ಸ್ ಆತಿ ಅಕನ ಮಿಸ್ಟೇಕ್ ಆತಪ್ಪ ಅವನ್ ಪನ್ನೋಡ ಅವನ್ ಕೂಡ ರ್ಯಾಶ್ ಅಂಡ್ ಅವಾರ್ಡಿಂಗ್ ಅಪಗ ಈ ಕಾಂಟ್ರವರ್ಸಿ ಆಪಣ ಒಂತೆ ಕಾಂಟ್ರವರ್ಸಿ ಬೋರ್ಡು ಅಪ್ಪನಗನ ಕದ್ರಿ ಪಾರ್ಕ್ ಕುಡಂಜಿ ಬರ್ಚಿ ಈ ಹೆಚ್ಚಿನ ವಿಷಯ ನಮ್ಮದಾದ ಪನ್ಪೆತ್ತೆ ಅವೇನ್ ದೇತು ಮೂಲ್ದಿಲೆ ಅಂದತ ಅಕುಲ ಅವನಂತೆ ಹಿಂದಿಡ್ಬದೆ ಅರೆ ದಿಲತಾ ರಖೋನಾ अंदर अवेन दिलेता अवेन देपले अरे देपलेता that is the only difference in fact ನನ್ನ ಕಸಿನ್ಸ್ ನಕಲು ಊರು ಬತ್ತನ ಅಕಲು ಫ್ಯಾನ್ ಚಾಲ್ ಮಲ್ಪ್ಲೆ ಟಿವಿ ಚಾಲ್ ಮಲ್ಪ್ಲೆ ಅಂತ ಬಂದ್ಬಿಜೆ ಅಕಲು ಟಿವಿ ತಾಗಲದ ತಾಗದ ಅದು ತಾಗಲ ಅವು ಚಟ್ಟೆ ಟಿವಿ ನನ್ನ ತಾಗಣ್ಣ ಅಂಚಿದ ಗೋಡೆ ಹೋಗ್ಬಿಡೋ ಫ್ಯಾನ್ ತಾಗಲದ ಆಕ್ಚುಲಿ ಅಕಲು ಫ್ಯಾನ್ ಲ ಬಂದ್ಬಿಜೆ ಅಗುಲ ಹಿಂದಿದ ವರ್ಡ್ ಬಂದು ಅವು ಹಿಂಗೆ ನೆಟ್ಟೆ ಬಂಡ್ರೆ ಬಂಗ ಅವು ನಮ್ಮನ್ನ ಅರ್ಥ ಮಾಡ್ತು ಇನ್ಫ್ಯಾಕ್ಟ್ ಒಂದೇ ವಿಷಯ ಏತಾರ ಕಾಮಿಡಿ ಹತ್ತನ್ ಬಂದಾಗ ಎಂಗುಲ್ ಬಸ್ ಇಟ್ಟು ಹೋಗಂದಿಲ್ಲ ನನ್ನ ಕಸಿನ್ ಏನ ಬರಿಟ್ಕೊಲ್ಲೊಂದೆ ಆ್ಯಂಡ್ ಏಪ್ರಿಲ್ ದ ಟೈಮ್ ಮಾತ ಗಾವು ಬೈದಿರತ್ತೆ ಗಾವು ಬತ್ತದ ಮಾತ ಅಲ್ಪ ನೆಟ್ಟೆ ಮಾತ ತುವರೆ ಮಾತ ಪೋತಾ ಅಂಚ ಬಸ್ ಇಟ್ಟು ನಿಲ್ಕೆ ಜನಲೆ ಅಪಗದ ಟೈಮ್ ಎಂಚಿತ್ತು ಮನ ದಿಸ್ ವಾಸ್ 2001 or 2 ಅಪಗ ಈ ಬಸ್ ತಕೊಲ್ಲಂತೆ ಆರಾಮ ಹೊಡಿತೇವೆ ಈ ಮುಲ್ಕಿಡ್ ಮತ ಬಸ್ ಅಂತ ಅದು ಚಾಪರ್ರೆ ಬೋದ್ಬರ್ಪೆ ಡ್ರೈವರ್ ಬಸ್ ಚಾಲು ಕುಣಿಂಚ ಬಸ್ ಚಾಲು ಕುಣ ಅಣ್ಣಕುಲ್ ಚಾಪರ್ರೆ ಬೋದು ಫೇರ್ ನಮ್ಮಲ್ಲ ನೀ ಹತ್ರ ಮತ ಕುಂದು ಪೈ ಇತ್ತದ ಟೈಮ್ ನಡ ಬಸ್ ಚಾಲು ಮತ ರೌಂಡ್ ಹಾಕದ್ ಬೈದ್ವ ನಮ್ಮ ಐಕೋಸ್ಕರ ಕುಲ್ ದೀಪ ಜರ್ ಬಸ್ ಇಟ್ಟು ಮಾತ ಕುಲೊಂದು ಆರಾಮ ಹೊಡಲ್ಲ ಎನ್ನ ಕಸಿನ್ ಇಂಚೆನೆ ತುಯೆ ಪಿರಾವ್ತುನ ಪಿದಾಯ್ಡು ಒಂಜಿ ಕಕ್ಕೆ ಎತ್ತು ಈ ಕಕ್ಕೆದ ರೆಕ್ಕೆ ಒಂಚಿ ಪೊಲಿದಿತ್ತು ಅಂಡ್ ಅವು ಆಯ್ತಾತಿಗೆ ರಾಪುಣ್ ಬೂರು ಎಂಕ್ ಡೌಟ್ ಈ ಕಕ್ಕೆ ಎತ್ತೆ ನನ್ನ ಲಕ್ಕ ನಾಚಿಗೆಟ್ಟ ಉಂಟು ಅಪ್ಪ ಮೊಬೈಲ್ ಇಜ್ಜಿ ಮಾತೆಲ್ಲ ಒರೇನೋರಿ ಮೋನೆ ತಗೊಂದಿಲ್ಲ ರೀ ಅನ್ ಪಂಡೆ ಬಿಡ್ಬಿಡು ಕಕ್ಕೆನ್ ಬಿಡು ಇಜ್ಜಿ ಭಯ್ಯ ಹೋಗ್ತುಲೆ ಭಯ್ಯ ಅತ್ ಕಾಂಡೆಲ್ಲ ಒಂಚಿದು ಒಡ್ಚಿ ಬಂಡೆ ಅರೆ ತೂಲೆತ ಬೊರ್ಚತ ಬಂಡೆ ಆತ ನನಗೆನ್ನ ಎದುರು ಕುಲ್ದಿನ ಕಸಿನ್ ಬೆಲ್ಲ ಎತ್ಕೊಂದಿಲ್ಲ ಅರ ಅವಳೆ ಅವತುಲ ಆ ಪಂಚಿದ ಪಂಕಟ್ಟು ಹುಟ್ಟುದುಂಟು ಉಡುಪಿ ಪೋರೆತ್ತಿನ ಮುಲ್ಕಿಡೆ ಬಸ್ ಜತ ಪಿರವಯ್ಯ ದಪ್ಪನ ಎಂಕನ ನೈಟ್ ತುಂಬ ಹೋಪಿಲ್ಲ ಕಾಯ್ಜಿ ಬಸ್ ಇಟ್ಟು ಹಿಂದಿ ಗೊತ್ತಂತಿನ ಒಬ್ಬರು ಮಸ್ತ್ ಜನ ಇರ್ತಾರೆ ಅವಕಲೇಂದ್ರೆ ಇಂಚಿ ಸಾವು ಕಚಿಡ ಬರ್ತೀರ ಮಗಳು ಯಾನು 4 ಜನ ಹಾಕೊಂಡೆ ಅವರು ರೆಕ್ಕೆ ಒಕ್ಕಲ್ ಮಾಡಿರಲ್ಲ ಜಪ್ಪು ಬರ್ಚಿ ಸೈಯಡ್
ಪನಗೆ ಇಂಕ ಅಲ್ಪ ಅಲ್ಪ ನಾಚಿಕೆಟ್ಟದ ಅಭ್ಯಾಸ ಉಂಡು ಈತು ಹೊರನೆ ಬಸ್ ಇಟ್ಟು ನಾಚಿಕೆಟ್ಟದ ಅಭ್ಯಾಸ ಇಜ್ಜಾಣಿ ಅಂಡೆ ಹಿಂದಿಡ್ ಕೆಲವು ಕಾಮಿಡಿಲಿ ಆತಲ್ಲ ಇನ್ಫ್ಯಾಕ್ಟ್ ಅವರ ಅಜ್ಜಿ ಮಾತ ಜೋಕ್ಲಿಗ್ ಹಿಂದಿ ಮತ ಬೈದರದ ಬೊಂಬೆ ಹಾಕಲಿ ಕೆಲವು ಮತ ಬಲಸರಿಗೆ ಐಟಮ್ಸ್ ಮತ ದೀದು ಐಟಮ್ ಮತ ದೀದು ಬೂತಾಯಿ ಫ್ರೈ ಮಾಡ್ತಿದ್ದೆ ಅಂಚ ಅಜ್ಜಿ ಮಾತ ಜೋಕ್ಲೆಲ್ಲ ಖುಷಿಟ್ಟು ನುಪ್ಪಾಟ್ಟು ಬೂತಾಯಿ ನುಪ್ಪಾಟ್ನು ಬೂತಾಯಿ ಪಾಡು ನೀ ಬಾಲೆ ಪಾಪ ಬೂತಾಯಿ ಎಂಚಾತನ್ ಬನ್ನ ಗವೆ ಎಕ್ಸ್ಪ್ರೆಸ್ ಇಂಚಪ್ಪಣದ ಅಂಚ ಭೂತಾಯಿ ಫುಲ್ ಗೋವಾ ಯೋಗಾಸನ ಬಾಲೆ ತೂತ್ ಬಂದುಲೆ ಅರೆ ನಾನಿ ಟೇಡಾ ಐ ಕಾರ್ ಬಂದ್ರೆ ತೇಡತ್ ಮಗ ಭೂತಾಯಿ ಇಂಚನೆ ಇಂದು ಬಾಂಬೆದ ಕನ್ನಡ ನೆಕ್ಸ್ಟ್ ಥಿಂಗ್ ವಿಚ್ ಐ ಸೆಡ್ ಇದೊಂದು ಒರಿಜಿನಲ್ ಎನ್ನ ಸ್ಕ್ರಿಪ್ಟ್ ತಾಂಡಲ್ಲ ಅಂತ ಒಂದು ಪನಿಗಳಿಗೆ ಎತೋ ಸರ್ತಿ ನಮ್ಮಲ್ಲ ಬಾಂಬೆ ಹೋದಲ್ಪ ಹಿಂದಿ ಪಾತ್ರ ತೂಪ ನಮ್ಮೇನು ನಾವು ಹಿಂದಿ ಅಥವಾ ತುಳುವೆ ಅಂಚೆನೆ ಒಂಜಿ ಪೊಂಜಿ ಒಂಜಿ 2 ತಿಂಗಳು ಬಾಂಬೆಡ್ ಇತ್ತದು ಆ ಬಾಂಬೆಡ್ ಬರಿ ತಂಗಡಿ ದಕ್ಕಳ್ಳ ಮತ್ತ ಹಿಂದಿ ಪಾತಾರೆ ಅರ ಕಂಡನಿಗೆ ಒಂಜಿ ಹೋಟೆಲ್ ಇತ್ತು ಅಂಚ ಬರಿತಿಲ್ಲ ದಕ್ಕಳ್ಳ ಮತ್ತ ಸ್ಟೋರಿ ಪಾತೇನು ಒಂಜಿ ದಿನ ಪಾಪಕನ ಹೋಟೆಲ್ ಒಂಜಿ ಎಲ್ಲಿಯ ಫೈರ್ ಆಕ್ಸಿಡೆಂಟ್ ಆಡು ಒಂಚೂರು ತೂಬುಡುದು ಈ ಪೊಂಜಾಬಿಲ್ ಬರಿಡ್ ಹಿಂದಿದ ಎಡಮಂಪಿನ್ ಓ ಭಯ್ಯ ಓ ಭಯ್ಯ ಓ ಭಯ್ಯ ಕ್ಯಾ ಬೋಲು ಭಯ್ಯ ಕ್ಯಾ ಬೋಲು ಆಯ್ ಪಾಪ ಎನ್ನಿಯ ದಾಲ ಇಂಟ್ರೆಸ್ಟಿಂಗ್ ಒಪ್ಪು ಕ್ಯಾ ಓ ಮೇಡಮ್ ಕ್ಯಾ ಮೇಡಮ್ कौड़ है हमारे अंगड़ी को तू लगा अंगड़ी को तू लगा देवर ना जा तू लगा भैया तू लगा आई पाप इन्नी दाल इंटरेस्टिंग उप्पु अंते केन्गा ई पोंजोना अर्नलेक्कोड हिंदी अंड निजवाद तुಳು स्टोरी शुरू तू कैसे लगा भैया अंगड़ी में दिक्केल था दिक्केल में कनक था तू बगा बगा बोत्तु रहा था बरिट सिलेंडर था सिलेंडर में एक छोटा सा वट्टा था उसमें गैस बुसु बुसु करके निकला एक छोटा सा कीड़ी रटा भैया एक छोटा सा कीड़ी रटा सिलेंडर बड़म्मा करके बुड़ा ईद बोलतुगु ನಮ್ಮ ಹಿಂದಿದ ಎಲ್ಲರನ್ನೂ ಸೇರ್ದೆ क्या बड़म्मा करके बुड़ा भैया कोटी कड़े तू अंगड़ी में कोटी कड़े तू भैया मेरे को अंगड़ी से इंच इंचा करके फोन आया मेरा एक बार गया आता नगा पुंजे पंड्रे पुनु अंगड़ी ईत मत विषय आतदु तू पोतुदुंडु एन्न कंडनिगे फोन मल्ते कंडनि तिकोंदिज्जांडु आर पंडेरु एंच तुले हिंदिडु मेरे को फोन आया भैया मैं मेरा मेयर को फोन किया येरेग मेरे मेयर को फोन किया अपगद कल्चर तुले पुंजो पुंजो पात्र एन्न कंडेने बोरी बसवे मर बंडल मल्लेजी डायरेक्ट बुदर लेपरी मैं मेरे मेयर को फोन किया मेरा मेयर नहीं मेरा मेयर को फोन किया मेरा मेयर नहीं वेरी गुड जॉइनर मेरना तिगले देखो भैया मेरे सुरता ट्रेन पकड़ के कास लाने को उड़ गया दिस इज पार्टली रियल स्टोरी अर्ध रियल अर्ध फिक्शन ಅಂತ ಆಡ್ ಮಾಡಿದಿನ ನೆಕ್ಸ್ಟ್ ಟೈಮ್ ಬಾಂಬೆ ದಕುಲ್ ಊರು ಬಂದಾಗ ಅಂತ ಅಬ್ಸರ್ವ್ ಮಾಡ್ಲಿ ಊರು ದಕುಲ್ ಬಾಂಬೆ ಹೋದ್ ಸೆಟ್ಲ್ ಆಯ್ವಕ್ಕ ಅವೇನೋ ಅಂತ ಅಬ್ಸರ್ವ್ ಮಾಡ್ಲಿ ತುವರೆಗೆ ಮಸ್ತ್ ತಿಳ್ಕೊಂಡು ಥ್ಯಾಂಕ್ ಯು ಸೋ ಮಚ್ ಐ ಹ್ಯಾಡ್ ಅ ಗ್ರೇಟ್ ಟೈಮ್ ಥ್ಯಾಂಕ್ ಯು ಸಿ ಕಾಲ್